ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ಆತ್ಮೀಯ ಸ್ಪಂದನ ವಾಹಿನಿಯ ವೀಕ್ಷಕರೇ ನಮಸ್ಕಾರ. ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ವಿವಿಧ ಕ್ಷೇತ್ರದ ಸಾಧಕರ ಸಾಧನೆಯ ಅನಾವರಣ ಈ ನಮ್ಮೂರ ಜಾಣೆ ಕಾರ್ಯಕ್ರಮ. ಈ ದಿನ ನಮ್ಮ ಜೊತೆಗಿದ್ದಾರೆ ತುಳುನಾಡಿನ ಬಹುಮುಖ ಪ್ರತಿಭೆ ಸ್ನೇಹ ಕುಂದಾರ ಅವರು. ಅವರನ್ನು ಸ್ವಾಗತಿಸೋಣ. ಸ್ನೇಹ ಕುಂದಾರ ಅವರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ. ತುಳುನಾಡದ ಪ್ರತಿಭೆ ಅಂತೆ ಅಂಚ ತುಳುಟೆ ಪಾತೆರೆ ಸುರು ಮಲ್ಪುಗ ನಮ್ಮ. ಓಕೆ ಮ್ಯಾಮ್. ಇರ್ನ ಈತ ಒಂದು ಟ್ಯಾಲೆಂಟದ ಜರ್ನಿಡ್ ಇರ್ನ ಬಾಲ್ಯ ಎಂಚಿತ್ತೇನೆ. ಬಾಲ್ಯ ಪಂಡ ಕಿನ್ನಿಡ್ದಿಂಚಿಲ್ಲ ಯಾನ್ ಒಂಜಿ ಸ್ಟೇಜ್ ಪ್ರೋಗ್ರಾಮ್ ಮನ್ಪೊಡು ಪನ್ನಗ ಇಲ್ಲಡ್ ಪೂರ ಸಪೋರ್ಟ್ ಮಂತೊಂದಿರ್. ಫಸ್ಟ್ ಆಫ್ ಆಲ್ ಅಮ್ಮ ಮಸ್ತ್ ಸಪೋರ್ಟ್ ಮಂತೊಂದಿತ್ತೀರ್. ಪಂಡ ಓವೆ ಮನ್ಪೆ ಅಂದಿತ್ತನಲ್ಲ ಬೊಡ್ಚಿ ಅಂದ್ ಪನೊಂದಿತ್ತೀರ್. ಸ್ಟಾರ್ಟಿಂಗ್ ಡೆ ಆ ಡ್ಯಾನ್ಸ್ ಅವು ಒಂದು ಪೂರ ಫಸ್ಟ್ ಡ್ಯಾನ್ಸ್ ಐತಿನತೆ ನಮ್ಮ ಚೈಲ್ಡ್ಹುಡ್ ಪನಗ ಜಾಸ್ತಿ ಅದ ಡ್ಯಾನ್ಸ್ ಪೂರ ಡ್ಯಾನ್ಸ್ ಬಂದೆ ಒಂದ್ ಮಂತೊಂದಿರ್. ಅಪಗ ಪೂರ ಆಕ್ಟಿಂಗ್ ದ ಫೀಲ್ಡ್ ಇಜಾಂಡ್ ಅಂಚ ಬಾಲ್ಯ ಪಂಡ ಬೊಕ ಸ್ಕೂಲ್ ಅವೇ ಬೊಕ ನಾನು 3ನೇ ಕ್ಲಾಸ್ ಸ್ಟಾರ್ಟ್ ಆನಾಗ ಯಾನ ಯಕ್ಷಗಾನಡ್ ಇಂಟ್ರೆಸ್ಟ್ ಇತ್ತು ನಿಂಕ್. ಅಂಚ ಕಲ್ದಿನಿ ಸುಬೋದಿನಿ ಶಾಲೆಡ್ ಅಲ್ಪಡ್ದು ಪಂಡ ಯಕ್ಷಗಾನ ಎಂಕಲ್ ಸರ್ ಬರುಂತೀರ್ ಸಂಜೀವ್ ಸುವರ್ಣ ಪಂದಿಂದ್ರಾಳಿದ. ಸೊ ಅಲ್ಪಡ್ದೇನ ಜರ್ನಿ ಸ್ಟಾರ್ಟ್ ಆತಿನ ಆಕ್ಟಿಂಗ್ ಪನ್ಪಿನ ಅಲ್ಪಡ್ದು ಸ್ಟಾರ್ಟ್ ಆಯ್ನ ಪಂಡ ಯಾನ್ ಬೊಕ 5ನೇ ಕ್ಲಾಸ್ ಬರ್ನಾಗ ಏನನ ಹಾಸ್ಟೆಲ್ ಪಾಡಿಯರ್ ಪಂಡ ಏನ ಪಪ್ಪಟಿತ್ತಾಯಿರ್. ಸೊ ಏನನ ಹಾಸ್ಟೆಲ್ ಪಾಡ್ದೆ ಬೊಕ ಒಂಜಿ ವರ್ಷ ಹಾಸ್ಟೆಲ್ ಇತ್ತೆ ಬೊಕ ಅಮ್ಮಗ ಬೋರಾರೆ ಸ್ಟಾರ್ಟ್ ಆಂಡ್. ಸೊ ಏನನ್ ಕೂಡ ಇಲ್ಲಡೆಲೆ ತೊಂಬತ್ತೇರ್ ಬೊಕ ಏನ್ ಕೂಡ ಸುಬೋದಿ ನೀಡಿದೆ ಎನ್ನ ಕೂಡ ಎಜುಕೇಶನ್ ಸ್ಟಾರ್ಟ್ ಆಂಡ್ ಬೊಕ 7th ಮುಟ ಮಂತದು ಅಲ್ಪ ಯಕ್ಷಗಾನ ಎಂಡ ಆನಂದ್ ಎನ್ನೆ ಏನ ಆ ಒಂದಿಟ್ಟು. ಸೊ ಏನ ಕಂಟಿನ್ಯೂ ಕೂಡ 8th 9th 10th ಬರ್ನಾಗ ಕೂಡ ಯಕ್ಷಗಾನ ಕೂಡ ಸ್ಟಾರ್ಟ್ ಮಂತೆ. ಅವ್ವ ಏನ್ ಹಿಡ್ಬೇಕ ಕೂಡ ಹಾಸ್ಟೆಲ್ ಪಾಡೇರಿ ಎನ್ನ ಮಸ್ತ್ ಮಾರ್ಕ್ ಪೂರ ಡಲ್ ಉಂಟು ಬಂದದ್ದು. ಸೊ ಅಲ್ಪಡ್ದು ಬೊಕ್ಕ ಯಾನ್ ಫಸ್ಟ್ PUC ಬತ್ತ ಏನ್ ಹಿಡ್ಬೇಕ ಯಕ್ಷಗಾನ ಕಂಟಿನ್ಯೂ ಮಂತೊಂದಿತ್ತೆ. ಅವಿಡ್ದು ಬೊಕ್ಕ ಡ್ಯಾನ್ಸ್ ಕ್ಲಾಸ್ ಪೋಂದಿತ್ತೆ. ಒಂಜಿ 2 years ಡ್ಯಾನ್ಸ್ ಕ್ಲಾಸ್ ಒಂದು ಇತ್ತ ನೆನ್ನ. ಅವ್ವ ಏನ್ ಹಿಡ್ದು ಬೊಕ್ಕ ನಾಟಕಗೆ ನಾನು ಕೇಂದಿರ್ ಇಂಕನ ಡ್ಯಾನ್ಸ್ ಕ್ಲಾಸ್ ತಾಣ್ಣೆ ಪಂಡಿರ್ ಇಂಚ ನಾಟಕದ ಚಾನ್ಸ್ ಉಂಡು ಪೋಪನ ಅಂದು. ಅಪ್ಪಗೆ ಯಾನು ಏನ ಫಸ್ಟ್ ಏನನ್ನ ಯಾ ನಾಟಕ ಮನ್ಪೆ ಪಂದೆ ನಾನು ಗುರುತಿಸಿ ಇನ್ ಪಂಡ ವಿಶುರಾವ್ ಹಾವಂಜೆ ಅರಿಡ್ದೆ ಯಾನ ನಾಟಕ ಫೀಲ್ಡ್ಗೆ ಬತ್ತೆ. ಅವ್ವ ಏನ್ ಹಿಡ್ಬೊಕ್ಕ ಅಭಿನಯ ಒಂದಿಕ್ಕ ಬತ್ತೆ. ಅವಳು ಪಂಡ ನಾಟಕಕ್ಕೆ ಚಾನ್ಸ್ ಕೊಡ್ದಿತ್ತೇರು. ನಾಟಕ ಮನ್ಪನ ಬೊಕ್ಕ ಎಂಕಾಗ ನೋಟ್ಟು ಶೋ ಮನ್ಪರೆ ಆಯ್ಜಿ. ಅವ್ವ ಏನ್ ಹಿಡ್ಬೊಕ್ಕ ನಾಟಕದ ಜರ್ನಿ ಸ್ಟಾರ್ಟ್ ಆಂಡೆನ್ನ. ಇರೆ ಯಕ್ಷಗಾನ ಪಂಡರ್ ಇರೆ ಯಕ್ಷಗಾನ 8ನೇ ಕ್ಲಾಸ್ ಹಿಡ್ದಿಂಚಿ ಮಲ್ಪರೆ ಸುರು ಕೊರಿಯಾರೆ 3ನೇ ಕ್ಲಾಸ್ ಹಿಡ್ದಿಂಚಿ ಸ್ಟಾರ್ಟ್ ಮಂದೆ. ಮೇ ಬಿ 10 years ಯಕ್ಷಗಾನ ಮಂದೆ. ಯಾನು ಡ್ಯಾನ್ಸ್ ಕ್ಲಾಸಿಗೆ ಅಂದು ಸೇರ್ದಿನಿ. ನಮ್ಮ ಈ ಚೌತಿ ಮತ್ತ ಬರ್ಪುಣತೆ ಫಂಕ್ಷನ್ ಐಕ್ ಇಂಕನ ದೃಶ್ಯ ಪಂದ ಟೀಮ್ ಮಂಚಿದ. ಸೊ ಅಲ್ಪರ್ದು ಅವೇ ಪ್ರೋಗ್ರಾಮ್ ಮಸ್ತ್ ಕೊರೊಂದು ಪೋಂದಿತ್ತ. ಅವ್ವ ಬೊಕ್ಕ ಟೀಮೇ ಎಂಡಾಂಡ್. ಸೊ ಅವಿಡ್ದು ಬೊಕ್ಕ ಡ್ಯಾನ್ಸ್ ಇಜ್ಜಾಂಡ್ ನಾಟಕ ಫೀಲ್ಡ್ ಸ್ಟಾರ್ಟ್ ಆಂಡ್ ನಾಟಕ ಐತೆ ಏನ ಜರ್ನಿ ಸ್ಟಾರ್ಟ್. ಇರು ಪಂಡರ್ ಯಕ್ಷಗಾನದ್ದು ತೂದು ಏನ ನಾಟಕಗಳೆತ್ತಿನ ಪಂಡರ್ ಆ ನಾಟಕಗ ಸುರು ಬರ್ನಾಗ ಸುರು ಪೆಜ್ಜದಿನಾಗ ಇರೆಗೆ ಎಂಚ ಫೀಲ್ ಆಂಡಿ. ಸುರು ಪೆಜ್ಜದಿನಾಗ ಆ ಒಂದಿತ್ತನ್ ಪಂಡ ಪೂರ ಪಂಡ ಎಂಕಲೆಗ್ ಫಸ್ಟ್ ಸ್ಟಾರ್ಟಿಂಗ್ ಪಂದದು ಆತ ಪೂರ ಒಂದಿ ಜಾಂಡತೆ ಐತ ಬಗ್ಗೆ ದಾದ ಅಂದು ಪಂಡ ಹೆಂಗ್ ಎನ್ನ ಮೈಂಡ್ ಹಿಡ್ದದೆ ಗೊತ್ತುಂಡಿ ಶಾಲೆಡ್ ಕಲ್ಪರೆಗ್ ಪಂಡ ಇಲ್ಲಡು ಬನ್ನಾಗ ಕಲ್ತೊಂದಿಜ್ಜಾಂಡು ಶಾಲೆಗೆ ಸಮೇತ ಲಕ್ಕದು ಬುರ್ದು ಓದೊಂದಿಜ್ಜಾಂಡು. ನಾಟಕ ಬನ್ನಾಗ ಐತೆ ಯಾನೇನೊಂದಿತ್ತೆ ಅಯ್ಯೋ ಇತ್ತ ಡೈಲಾಗ್ ಬರ್ಪುಜ ನನ್ನ ಸ್ಟೇಜಿಗೆ ಫೋನಾಗ ಡೈಲಾಗ್ ಬರ್ಪುಣ ಅನ್ಸ ಪೂರ ಮೈಂಡ್ ಹಿಡಿತ್ತನ್. ಬಟ್ ದಾದಿ ಗೊತ್ತುಂದೆ ದೇವೇರ್ದ ಏಟು ಪಂಡ ಏನ ನಾಟಕ ಒಂದಿಟ್ಟು ಉಂಡತೆ ಇದ್ದ ಮುಟ್ಟಲ್ಲ ಒಂಜಿ ಇತ್ತೆ ನೆನಪಿಜ್ಜಿ ಪಂಡಲ್ಲ ಉಂಡತೆ ಸ್ಟೇಜಿಗೆ ಫೋನಾಗ ಓರ ನೆನಪು ಬರ್ಪುಣ ಅಂಚ ಡೈಲಾಗ್ ಮಸ್ತ್ ಇಸೆ ನಾಟಕ ಮನ್ಪರೆಗೆ ಬಂದು ಮಸ್ತ್ ಇಂಟ್ರೆಸ್ಟ್ ಅಂಚ. ಇರು ಸುರು ಮಲ್ದಿನ ನಾಟಕವು ಏನನ್ ನಂಬುಲೆ ಆ ಏನನ್ ನಂಬುಲೆ ನಾಟಕ ಮಲ್ಪನಾಗ ಇರ್ನ ಕ್ಯಾರೆಕ್ಟರ್ ಅಲ್ಪ ಒಂಜಿ ಏನ ಆರ್ಟಿಸ್ಟ್ ಅದು ವರ್ಕ್ ಮಲ್ದಾರೆ ಐತೆ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತಂಡ. ಫಸ್ಟ್ ಏನನ್ ನಂಬುಲೆ ನಾಟಕ ಉಂಡತೆ ಮ್ಯಾಮ್ ಎಂಕ ರೋಲ್ ಕೊಡ್ದಿ ಜಾಂಡ್ ಪಂಡ ಎಂಕುಲೈಟು ಒಂಜಿ ಗ್ರೂಪ್ ಮಂತದ್ದು ಒಂಜಿ ಡ್ಯಾನ್ಸ್ ಪೂರ ಮಂತಿತ್ತ ನಾಟಕಗ್. ಅಲ್ಪಡ್ದು ಜರ್ನಿ ಸ್ಟಾರ್ಟ್ ಆಯ್ನ ಅವೇ ಪಂಡತೆ ನೆಕ್ಸ್ಟ್ ನಾನು ಒಂದೇಕಲೆತ್ತೇರು ಪಾನ್ ಬೀಡ ಪಾಂಡ್ರಂಗಾಗ ಅಭಿನಯಡ್. ಸೊ ಅಲ್ಪ ಎನ್ನ ಕ್ಯಾರೆಕ್ಟರ್ ಸೆಕೆಂಡ್ ಹೀರೋಯಿನ್ ಬತ್ತದು ಅವು ಪಂಡ ಕನ್ನಡ ಹಿಡಿತ್ತು ನಾವು ಡ್ರಾಮಾ ಪಂಡ ಕುಂದಾಪುರ ಕನ್ನಡ ಬೊಕ್ಕ ಎಂಕವೇ ಪಂಡೆ ಶೋ ಮನ್ಪರೆ ತಿಕ್ಕಿ ಜಾಂಡ್ ಎಂಕ್ ಅಂಚ ಎಂಕ ಮುಲ್ಪಲ ಶೋ ಇತ್ತು ನಡೆದ್ರತ ಎಂಕ ಅವಳು ಶೋ ಮನ್ಪರೆ ತಿಕ್ಕಿ ಜಾಂಡ್. ಸೊ ಐತೆಡ್ದ ನೆಕ್ಸ್ಟ್ ಯಾನ್ ಕ್ಯಾರೆಕ್ಟರ್ಗಂದು ಬತ್ತಿನ ರೋಲ್ ಪಂದ ಕತೆ ಏರ್ ಬರೆಪೆರನ್ ಫಸ್ಟ್ ಯಾನ ಇಟ್ಟು ಮಂದಿನ ಕಾಮಿಡಿ ರೋಲ್ ಮಸ್ತ್ ಪಂಡ ಎಂಕವು ಕಾಮಿಡಿ ರೋಲ್ ಪಂಡೋಣತಿ ಅಂಚ ಪೀಂಟ್ದು ಪೂರ ಅಭ್ಯಾಸ ನಿಜಾಣ. ಸೊ ಮಸ್ತ್ ಭಂಗ ಬತ್ತಿತ್ತೆ ಆ ನಾಟಕಗ್. ಅವಿಡ್ದು ಬೊಕ್ಕ ಯಾನ್ ಇದ ಮುಟ್ಟಲ ಮಂತಿನ ರೋಲ್ ಪೂರಲ ಇತ ನಾಟಕಡ್ ಮಂದಿನ ಇಟ್ಟು ಹೀರೋಯಿನ್ ಮಂದಿನಿ
ಈತ ನಾಟಕ ಮಲ್ತಾರ ಪಂಡರ್ ಇರೇಗ ಓ ರೋಲ್ ಮಸ್ತ್ ಇಷ್ಟ ಇರ್ ಮಲ್ದಿನಂಚಿತ್ನ ಸತ್ಯನೇ ಪನ್ಪೆ ಸುಳ್ಳತ್ತು ನವೀನ್ ಡಿ ಸಾಲಿ ಅನ್ನ ಸೊ ಐಕೆ ಇಂಕ ಅವಾರ್ಡ್ಲ ತಿಕ್ಕುದನ್ ಆ ನಾಟಕಡೆ ಇಂಕ್ ಹೀರೋಯಿನ್ ಕ್ಯಾರೆಕ್ಟರ್ ಇತ್ತೀನಿ ಸೊ ಅವು ನಾಟಕಡೆ ಅನ್ ಮಸ್ತ್ ಪಂಡ ಮಸ್ತ್ ಏನ ರೋಲ್ ಮಸ್ತ್ ಇಂಕ್ ಇಷ್ಟ ಆಗಿತ್ತನ್ ಪಂಡ ಒಂಜಿ ಡ್ರಗ್ಸ್ ದ ಕ್ಯಾರೆಕ್ಟರ್ ಸೊ ಪಿದೈದ ಜನರಲಿ ಅದು ಪೂರಾಗಲೆಲ್ಲ ಉಂದಾಪುಂಡು ಇನ್ವಾಲ್ವ್ ಆಪುಂಡು ಅಂಚಾದ ಇಂಕ ಅವು ಕ್ಯಾರೆಕ್ಟರ್ ಮಸ್ತ್ ಇಷ್ಟ ಆದಿತ್ತನ್ ಇರು ಪಂಡರ್ ತುಳು ಬುರ್ದು ಕುಂದಾಪುರ ಕನ್ನಡಗ ಪೋಯೆ ಪಂಡರ್ ನಮ್ಮ ತುಳುನೇ ಬೇತೆ ಕುಂದಾಪುರ ಕನ್ನಡನೇ ಬೇತೆ ಎಂಚ ಅಡ್ಜಸ್ಟ್ ಆಯ್ರೆ ಎಂಚ ಪಾತೆರೆ ಕಲ್ತಾರೆ ಪಂದುಕುಡ್ರೆಂಚಲ ಸರ್ ಇತ್ತರು ಬೊಕ್ಕ ಯಾನ್ ವರ್ಕ್ ಮಂತೊಂದಿತ್ತೀನಿ ಆಲ್ರೆಡಿ ಬ್ಯೂಟಿಷಿಯನ್ ಅದು ವರ್ಕ್ ಮಂತೊಂದಿತ್ತ ಯಾನ್ ಸೊ ಅಲ್ಪ ಎಂಕನ ಮೇಡಮ್ ಕುಂದಾಪುರ ಕನ್ನಡ ಪಾತಿರ್ನು ಅರಡ ಪಾತೆರ್ದು ಅಡ್ಜಸ್ಟ್ ಆದಿತ್ತ ಯಾನ್ ಆಲ್ಮೋಸ್ಟ್ ಈ ರೀತಿ ಬ್ಯೂಟಿಷಿಯನ್ ಮಲ್ಪವರ್ ಅಂತಾರೆ ಇರ್ನ ಬ್ಯೂಟಿಷಿಯನ್ ದ ಜರ್ನಿ ಎಂಚ ಶುರು ಮಾಡಿ ಬ್ಯೂಟಿಷಿಯನ್ ಜರ್ನಿ ಅವೇ ಎನ್ನ ಎಲ್ಲಡು ಎನ್ನ ಪಪ್ಪ ಗಾವಡ್ ಎನ್ನ ಅಣ್ಣನ ಕಲೆ ಗಾವಡ ಅಮ್ಮ ಗಾವಡ್ ಯಾನ್ ಇಂಚ ಬ್ಯೂಟಿಷಿಯನ್ ಫೀಲ್ಡ್ ಗು ಪೋಪುನ ಪೂರ ಇಷ್ಟ ಇಜ್ಜಾಂಡ್ ಎಂಕ್ ಎನ್ನ ಸೆಕೆಂಡ್ ಪಿ ಯು ಸಿ ಐಬೋಕೊಂಡತೆ ಎನ್ ಫಸ್ಟ್ ಪಿ ಯು ಸಿ ಡಿ ಮಿಡ್ಲ್ ರಜೆ ಬರ್ಪುಂಡತೆ ಆ ಟೈಮ್ ಯಾನ್ ವರ್ಕ್ ಗ್ ಪೋಂದಿತ್ತೆ ಎನ್ನ ಜರ್ನಿ ವರ್ಕ್ ಪನ್ಪುನ ಉಂಡತೆ ಅವಲೇ ಸ್ಟಾರ್ಟ್ ಆದಿತ್ತನ್ ಪಂಡ ಯಾನ್ ಎರ್ನ ಮಿತ್ಲ ಡಿಪೆಂಡ್ ಆರೆ ಬಲ್ಲಿ ಪನ್ಪುನ ಒಂದು ಅಲ್ಪ ಸ್ಟಾರ್ಟ್ ಆನಾಗ ಪಂಡ ಬೊಕ್ಕ ಎಂಕ್ ಪಂಡ ಉಂಡತೆ ಕಂಟಿನ್ಯೂ ಸೆಕೆಂಡ್ ಪಿ ಯು ಸಿ ಐಬೋಕ ಎಂಕ್ ಪಂಡ ಎಜುಕೇಶನ್ ಕಂಟಿನ್ಯೂ ಮನ್ಪರೆ ಎಂಕ್ ಇಷ್ಟ ಇತ್ತಜಿ ಸೊ ಯಾನ್ ಬ್ಯೂಟಿಷಿಯನ್ ಒಂದೇಟಿ ಅವೇ ಕಲ್ತೊಂದು ಪೋಯ ಅವೇ ದುಂಬಾಂಡ್ ಬೊಕ್ಕ ಯಾನ್ಲ ಅವೇ ಒಂದೇಟು ಬ್ಯೂಟಿಷಿಯನ್ ಫೀಲ್ಡ್ ಐತೆ ಇತ್ತೆಲ್ಲ ಪ್ರೆಸೆಂಟ್ ಯಾನ್ ಮೇಕಪ್ ಆರ್ಟಿಸ್ಟ್ ಅದು ವರ್ಕ್ ಮಂತೊಂದುಲ್ಲೆ ಈರ್ ಇಂಚಡೆ ಎಜುಕೇಶನ್ ಪ್ಲಸ್ ಇರ್ನ ವರ್ಕ್ ಎಂಚ ಇರ್ ಮ್ಯಾನೇಜ್ ಮಲ್ತೊಂದಿತ್ತಾರೆ ಪಂಡ ಇಲ್ಲಡ ಆ ಟೈಮ್ ಎಂಚಲ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಅತ್ತೆ ಇಲ್ಲಡು ಪೂರ ಪಂಡ ಪಪ್ಪ ಇಜ್ಜೇರು ಅಣ್ಣನ ಕುಲು ಅಗನನೆ ಲೈಫ್ ಮಂತೊಂದಿತ್ತೇರು ಸೊ ಎಂಕ್ ಅಮ್ಮ ಮಾತ್ರ ಅಮ್ಮ ಪಂಡ ಎಂಕ್ ಮಸ್ತ್ ಪಂಡ ಅರೆ ಗೌಲ ತೂವೋಡು ಇಂಚಿಡೆ ಏನನ್ನೆಲ್ಲ ತೂವೋಡು ಏನ ಎಜುಕೇಶನ್ ಮನ್ಪೆ ಪಂಡ ಆ ಟೈಮ್ ಪೂರ ಎಜುಕೇಶನ್ ದ ಲೆವೆಲ್ಗ್ ಮಸ್ತ್ ಫೀಸ್ ಅಂಚೆಂಚ ಪೂರ ಎಂಕ್ ಅವು ಇಷ್ಟ ಇತ್ತು ಜಾಂಡು ಪಂಡ ಯಾನೊಂಜಿ ಬೆನ್ನೆಡ ಎನ್ನ ಖರ್ಚಿಗಾವಡು ಇಲ್ಲದ ಖರ್ಚಿಗಾವಡು ಅಂತ ತೂವೋಡು ಪಂದ ಒಂಜಿ ಮೈಂಡ್ ಸೆಟ್ ಇತ್ತೇನೆ ಸೊ ಅವೇನೆ ಯಾನ್ ಕಂಟಿನ್ಯೂ ಮಂತೊಂದು ಬತ್ತೆ ಈತ್ ಮಲ್ತಾರೆ ಈರ್ ಕನ್ನಡದ ಒಂಜಿ ಶಾಂತಂ ಪಾಪಂ ಪನ್ಪಿನ ಒಂಜಿ ಸೀರಿಯಲ್ ವೀಕೆಂಡ್ ಬರ್ಪಿನ ಸೀರಿಯಲ್ ಆಕ್ಟ್ ಮಲ್ದಾರ ಐತೆ ಎಕ್ಸ್ಪೀರಿಯನ್ಸ್ ಎಂಚ ಸೆಲೆಕ್ಟ್ ಆಯರ್ ಎಂಚ ಮತ್ತ ಆಡಿಷನ್ ಮಲ್ತೇರ ಎಂಚ ಪಂಡ ಯಾನ್ ನಾಟಕ ಫೀಲ್ಡ್ ಬತ್ತಿ ಬೊಕ್ಕ ಏನೇನು ಪಂಡ ಮುಲ್ಪ ಪ್ರೆಸೆಂಟ್ ಅದು ಪೂರ ಮುಲ್ಪ ಮಾತ್ರ ಗೊತ್ತಿಪ್ಪುನ್ ಯಾನ್ ಈರು ಪಂದದು ಪಂಡ ಏನನು ಒಂಜಿ ಪಂಡ ಯಾನೊಂಜಿ ಏನನು ಫೇಸ್ಬುಕ್ ಕೊಡು ಸಂತೋಷ್ ಸರ್ ಪಡು ಬಿದ್ರೆ ಪನ್ಪುನ ಆರೆ ಏನನು ಒಂಜಿ ಒಂದು ಮೆಸೇಜ್ ಮತ್ತದು ಮ್ಯಾಮ್ ಎಂಕನೊಂಜಿ ಪ್ರೋಗ್ರಾಮ್ ಉಂಡು ಬರ್ಪಾರೆ ಅಂತ ಕೇಂದಿತ್ತೇರು ಸೊ ಯಾನ್ ಆಗನ ಪ್ರೋಗ್ರಾಮ್ ಗೆಸ್ಟ್ ಆದೊಂಜಿ ಕಮ್ಮಿಡ್ದು ಪಂಡ ಒಂಜಿ 12 to 15 ಮುಟ ಯಾನ ಒಂಜಿ ಗೆಸ್ಟ್ ಅದು ಪುದಿತ್ತೆ ಅಲ್ಪ ಪೋಯಿನ್ ಇಡ್ಬೋಕ ಎಂಕೆ ಒಂಜಿ ಪಂಡ ಆರೆಂಕ್ ಪ್ರತಿಯೊಂಜಿ ಐಕ್ಲ ಚಾನ್ಸ್ ಕೊರೊಂದಿತ್ತೇರು ಮ್ಯಾಮ್ ಇಂಚೆಂಚ ಪ್ರೋಗ್ರಾಮ್ ಉಂಡು ಇಂಚೆಂಚ ಪೋಪಾರೆ ಅಂಚಪುರ ಅಂಚ ಒಂಜಿ ದಿನ ಉಂಡತೆ ಶಾಂತಂ ಪಾಪಂದ ಒಂದು ಇಂದಿತ್ತನ್ ಶೂಟಿಂಗ್ ಇತ್ತನ್ ಸೊ ಏನಡ ಕೇಂದಿರ್ ಮ್ಯಾಮ್ ಇಂಚೆಂಚ ಮೇನ್ ರೋಲ್ ಉಂಡು ಪೋಪಾರೆ ಆ ಟೈಮ್ ಉಂಡು ಎಂಕ್ ದಾದನ ಮೇ ಬಿ ಅವೇ ನಾಟಕದ ಎಂಕ ಬಿಸಿತ ಒಂದಿಟ್ಟಿತ್ತೇನೆ ಸೊ ಯಾನ್ ಪಂದಿತ್ತೆ ಸರ್ ಬೇತ ಟೈಮ್ ತೂಕ ಪಂದ್ ಲಾಸ್ಟ್ ಎನ್ನ ಮೇಡಮ್ ಮಲ್ಲೇಜಿ ಇರೆಗ ಐಕ ಅಜ್ಜಿಡಲ ಮಲ್ಲೇಜಿ ಕುಡೊಂಜಿ ಐಟಿ ಒಂಜಿ ರೋಲ್ ಉಂಡು ಕುಡೊಂಜಿ ಕಿಂಜ ಅಂಚ ಐಕ ಮನ್ಪೊಲ್ಯ ಅಂತ ಕೇಂದಿತ್ತೇರು ಸೊ ಅವಿಡ್ದು ಬುಕ್ ಎನ್ನ ಶಾಂತಂ ಪಾಪಂ ಪಂಡ ಶೂಟಿಂಗಿಗೂ ಪೋದಿತ್ತೆ ಮಸ್ತ್ ಶೋಕ್ ಇತ್ತನು ಶೂಟಿಂಗ್ ಪಂಡ ನಮ್ಮ ನಾರ್ಮಲ್ ಇತ್ತೆ ಶಾರ್ಟ್ ಮೂವಿ ಶೂಟಿಂಗಿಗೂ ಪೂರ ಪೋಪತಿ ಮಸ್ತ್ ಟೈಮ್ ಕಲೆಪೇರ್ ಬಟ್ ಅನ್ಸತ್ತು ಮೊಗನ ಇಂಚ ಪಂಡ ಸ್ಕ್ರಿಪ್ಟ್ ಕೊರಿಯರ್ ಪಂಡ ಒಂಜಿ ವಿದಿನ್ ಒಂಜಿ 5 minutes ಶೂಟ್ ಮಂತೇರು ಪೇಮೆಂಟ್ ಲ ಎಡ್ಡೆ ಇತ್ತಂಡು ಬೊಕ್ಕ ಎಂಕಲೇನು ಶೂಟಿಂಗ್ ಅದು ಎಡ್ಡೆ ಒಂದು ಪೂರ ಕೊಡ್ದು ಒಂದು ಮಂತಿತ್ತೆ ಈರ್ ತುಳು ಇಂಡಸ್ಟ್ರಿ ಬಿಡ್ದು ಕನ್ನಡ ಇಂಡಸ್ಟ್ರಿ ಓಯ್ಟ್ ಮತ್ತೆ ಆಕ್ಟ್ ಮಲ್ದ ಚಾನ್ಸ್ ಸಿಕ್ಕದೆ ನೆರೆ ಮ್ಯಾಮ್ ಪಂಡ ಎಂಕ್ ಸೀರಿಯಲ್ ರಡ್ ಮೂಜೆಟ್ ಚಾನ್ಸ್ ತಿಕ್ಕದಿತ್ತಂಡು ಬೊಕ್ಕ ಮೂವಿಡ್ಲ ಚಾನ್ಸ್ ತಿಕ್ಕದಿತ್ತಂಡು ಅಂಚ ಎಂಕ್ ಬೊಕ್ಕ ಎಂಕ್ ಇಷ್ಟ ಇಜ್ಜಿ ಮ್ಯಾಮ್ ಪಂಡ ದಯ ಪಂಡ ಎನ್ನ ಅಮ್ಮ ಇಲ್ಲಡ್ ಒರ್ತೆ ಹಾಪೇರು ಯಾನಮ್ಮನ್ ಬಿಡ್ದು ಪೋಯಡ ಸೊ ಅಂಚಾರ್ನ ನೈಟ್ ಆರ್ ಒರ್ತೆ ಹಾಪಿರತ್ತೆ ಸೊ ಎಂಕ್ ಅಂಚ ಬ್ಯಾಂಗ್ಳೂರು ಅಡೆಮುಟ ಪೋದು ಪೂರ ಸ್ಟೇ ಆಪುನ ಒಂದಿ ಜಾಣ್ ಈರ್ ನಾಟಕಡ್ ಉಡುಪಿ ಬಿಡ್ದು ಬೊಕ್ಕ ಮತ್ತ ಊರು ಪೋತಾರೆ ಬ್ಯಾಂಗ್ಳೂರ್ ಪೋತಾ ಕೇರಳ ಬ್ಯಾಂಗ್ಳೂರ್ ಕೇರಳ ಬೊಕ್ಕ ಎಂಕಲೆ ಜಾಸ್ತಿ ಅದು ಬಾಂಬೆ ಪೂರ ಶೋ ಇತ್ತನ್ ಬೊಕ್ಕ ಲಾಕ್ಡೌನ್ ಬತ್ತನತ್ತೆ ಬಿಡ್ದು ಬೊಕ್ಕ ಪೂರ ನಾಟಕಲ ಉಂತುದು ಲಾಕ್ಡೌನ್ ಮಸ್ತ್ ಎಫೆಕ್ಟ್ ಸತ್ಯ ಎಂಕನ ಆರ್ಟಿಸ್ಟ್ ನಗಲೆ ಪನ್ಪುನ ಇಡ್ದುಂಡತೆ ಮಸ್ತ್ ಪಂಡ ಮಸ್ತ್ ಅವೇನೇ ನಂಬುದು ಬದುಕುನಗಲೆ ಗುಂಡತೆ ಅವು ಮಸ್ತ್ ಉಂದಾದಿತ್ತನ್ ಪ್ರತಿಯೊಂದು ಕ್ಷೇತ್ರ ಪೋನಾಗಲ ಕಾಂಪಿಟೇಷನ್ ಇಪ್ಪುಂಡು ಈ ನಾಟಕ ಪಂಡಲ ನಾಟಕದ ಒಂಜಿ ಮುಂದೆ ತಕ್ಲೆಗ್ ಆಕ್ಟಿಂಗ್ ದ ಒಂಜಿ ಕಾಂಪಿಟೇಷನ್ ಇಪ್ಪುಂಡು ಈರು ಇದ ಮುಟ್ಟ ಪೋತಾರ ಕಾಂಪಿಟೇಷನ್ ಕಾಂಪಿಟೇಷನ್ ಪೋತೆ ಜಾಸ್ತಿ ಅದು ಎಂಕ್ ಕಾಂಪಿಟೇಷನ್ ಪನ್ಪುನೆ ಅಂತ ತೂಯಿನಿ ಪಂಡ MGM ಗ್ರೌಂಡ್ ಪ್ರತಿ ವರ್ಷಲ ಡಿಸೆಂಬರ್ ಎಂಡ್ ಎಂಕಲೆ ನಾಟಕ ಕಾಂಪಿಟೇಷನ್ ಪಂಡ ನಮ್ಮ ನಾರ್ಮಲ್ ಹಾಸ್ಯಮಯ ನಾಟಕ ಪೌರಾಣಿಕ ನಾಟಕ ಅವಿಡ್ದು ಮಸ್ತ್
ಯಾನ್ ನಾಟಕ ಬಂದದ್ದು ಒಂಜಿ ನೆರ್ಪಣಿ ಅಂದ್ ತಿನ್ಕಿನ್ ಪಂಡ ಕಾಂಪಿಟೇಷನ್ ನಾಟಕನೇ ಅಂತ ಪಂಡ ಯಾನ್ ಬುಲ್ತೊಂದು ಪೂರ ಇಲ್ಲಡೆ ಪೋತಿನೊಂಡೆ ಇಂಕ ಡೈರೆಕ್ಷನ್ ದರ್ ನಿರ್ನಗ ಅಂಚ ಅವು ನಾಟಕ ಪಂದಿಪ್ಪನಗ ಏನನ್ ಪಂಡ ಯಾನ ಒಂಜಿ ಫಸ್ಟ್ ಎಂಕುಲ್ ಮಂದಿನ ಮಂತ್ರ ದೇವತೆ ಪಂದಿದ್ದು ಆ ನಾಟಕಡ್ ಇಂಕ ಅಂಚಿನದಲ ಒಂದು ಪ್ರಶಸ್ತಿ ತಿಕ್ಕದಿಜ್ಜಾಂಡ್ ನೆಕ್ಸ್ಟ್ ಬೊಜ್ಜ ನಾಟಕ ಪಂದು ಮಂತಿದಿತ್ತ ಕರಾವಳಿ ಟೀಮ್ ಉಡಿತ್ತಾನೆ ಬೊಜ್ಜ ನಾಟಕ ಪಂದದು ಮಂತಿದಿತ್ತ ಆ ಟೀಮ್ ಉಡು ಎಂಕ್ ಏಪಲ ಡೈರೆಕ್ಷನ್ ನೇರೊಂದಿತ್ತೇರು ಇರ್ ಮನ್ಪುಜರ್ ಎನ್ನ ರೋಲುಗೆ ಎಂಕ್ ಮಸ್ತ್ ನೇರೊಂದಿತ್ತೇರು ಪಂಡ ಕುಡೂರಿ ಏರ್ಲ ತಪ್ಪು ಮಂತೇಡ ಅಗಲೆ ನೆರ್ರೆ ಅವಂದೆ ಅಗನೊಂದಿನ ಎಂಕ್ ನೇರೊಂದಿತ್ತೇರು ಸೊ ಅಪ್ಪಗ ಮಸ್ತ್ ಬೇಜಾರು ಅಂತ ನಾನು ಅಪ್ಪಲ್ಲ ಪಂಡ ಮಸ್ತ್ ಬುಲಿ ತೊಂದಿತ್ತೆ ಇಲ್ಲಡೆ ಪೋದು ಬುಲಿ ತೊಂದಿತ್ತೆ ಆ ಲಾಸ್ಟ್ ಎಂಕ್ ಪ್ರೈಸ್ ಬತ್ತಂಡ್ ಪ್ರೈಸ್ ಬತ್ತದು ಬಾರಿ ಖುಷಿ ಅನ್ ಪಂಡ ತೀರ್ಪುಗಾರರು ಮೆಚ್ಚಿದ ವಿಶೇಷ ನಟಿ ಪಂದ್ ಅವೇ ಪ್ರೈಸ್ ಯಾವೊಂದು ಮಂತೊಂದು ಪೋಯೆ ಬಟ್ ಎನ್ನ ಡೈರೆಕ್ಷನ್ ಪಂಡೇರು ಒಂದು ಈತ್ ಮಾತ್ರ ಅತ್ತು ಪ್ರೈಸ್ ಪಂದೆ ಅಪ್ಪಗಲ್ಲ ಎಂಕ್ ನೆರ್ದು ಕಡ ಬಿಡ್ತಿದ್ದರು ಎಂಕ್ ಅವು ಫಸ್ಟ್ ಮೂಮೆಂಟ್ ಎನ್ನ ಅವು ನೆಕ್ಸ್ಟ್ ಯಾನು ಬಿಲ್ಲವ ಸಂಘಗ್ ಒಂದೆಕ್ ಬತ್ತಿತ್ತೆ ಅವಳು ಬತ್ತಿನ ಹಿಡ್ದು ಬೊಕ್ಕ ಬಿಲ್ಲವ ಸಂಗಡು ಕಾಂಪಿಟೇಷನ್ ಪಂಡ ಸತ್ಯನ ಪನ್ಪ ಎಂಕುಲ್ ನಾಟಕ ಮಂತೊಂದು ಬರ ಪಂಡ ನಾರ್ಮಲ್ ಶೋ ಕೊರೊಂದು ಬತ್ತಿತ್ತ ಅವ ಏನ್ ಹಿಡ್ಬೊಕ್ಕ ಕಾಂಪಿಟೇಷನ್ ಅಂದು ಬರ್ನಾಗ ಮುಲ್ಪ ಉದ್ಯಾರೋಡ್ ಕಾಂಪಿಟೇಷನ್ ಇತ್ತನ್ ಗಣಪತಿ ದೇವಸ್ಥಾನ ಅಂಚ ಅವಳು ಕಾಂಪಿಟೇಷನ್ ಪಂಡ ಎಂಕನ ಲಾಸ್ಟ್ ಡೇಟ್ ನಾಟಕ ಇತ್ತನ ಸತ್ಯನ ಪನ್ಪ ಸುಳ್ಳತ್ತು ಪೂರ ಪನೊಂದಿತ್ತೇರು ಎಂಕನ ಟೀಮ್ ಉಡ್ ಬತ್ತಿತ್ತು ಪಂಡ ಈ ಮನ್ಪೊ ನಿನ್ನೊಂಜಿ ರೋಲುಗು ಎಂಕಲೆ ತಿಕ್ಕೊಂಡು ಪಂಡ ಪೂರ ಎಂಕಲ್ಪ ಟೀಮ್ ಉಡ್ ಸಪೋರ್ಟ್ ಮಂತೊಂದಿತ್ತೇರು ಅಣ್ಣನಕ್ಕಲು ನಿಕ್ಕ ತಿಕ್ಕೊಂಡು ಈ ಟ್ರೈ ಮನ್ಪುಲ ನಿಕ್ಕೆ ಒಂದು ಗ್ಯಾರಂಟಿ ಅಂದು ಪನೊಂದಿತ್ತೇರು ಎಂಕ್ ಹೋಪ್ ಇತ್ತು ಜಗಲಿಗೆ ನಮ್ಮಿತ್ತು ಹೋಪ್ ಇತ್ತನ್ ಎಂಕ್ ಆಗುಲ್ ಪನೊಂದಿತ್ತೇರೆ ನಿಕ್ಕ ತಿಕ್ಕೊಂಡು ಪಂಡ ಅಗುಲು ಆಲ್ಮೋಸ್ಟ್ ಪೂರ ನಾಟಕ ತೂದಿತ್ತೇರು ಡೇ 7 ನಾಟಕ ಎಂಕಲ್ ಎತ್ತೀನಿ ಡೇ 6 ನಾಟಕ ಪೂರ ತೂದು ಬತ್ತದು ಎಂಕ ಪನೊಂದಿತ್ತೇರು ಇಜ್ಜಿ ಈ ಮನ್ಪುವ ನಿಕ್ಕ ತಿಕ್ಕೊಂಡು ಬಂದದು ಸೊ ಎಂಕನ ಕಾಂಪಿಟೇಷನ್ ಪೂರ ಆಂಡ್ ಮಿಡ್ ನೈಟ್ ಎಂಕಲೆಗ್ ನ್ಯೂಸ್ ಬತ್ತಿತ್ತನ್ ಎಂಕ ಪುಲ್ಲರೆ ಕಾಂಡೆ ಒಂಜಿ ಏತ್ 6 o'clock ಗದಾನೆ ಟೀಮ್ ಉಡ್ದು ಕಾಲ್ ಬತ್ತಿತ್ತನ್ ಸ್ನೇಹ ಈಯೆ ಪಂಡ ಅತ್ಯುತ್ತಮ ನಟಿ ಪಂದದೆ ಈಯೆ ಸೆಲೆಕ್ಟ್ ಆತ ಪಂದದು ಪಂಡ ಯಾನ್ ಎಂದಿ ಜಾಂಡ್ ದಿ ಪಂಡ ನಡ್ದು ಮಲ್ಲ ಆರ್ಟಿಸ್ಟ್ ನಗುಲಿತ್ತೆ ರೈಟ್ ಪಂಡ ಮಸ್ತ್ ವರ್ಷ ಫೀಲ್ಡ್ ಬೆಂತಿ ನಗುಲು ಯಾನ ಅಪಗ ಬತ್ತದ ಒಂಜಿ ಏತ್ 6-7 years ಆದಿತ್ತನ್ ನಾಟಕಗ್ ಬತ್ತದು ಸೊ ಯಾನ್ ಎಂದಿ ಜಾಂಡ್ ಎಂಕ್ ಬರ್ಪುಂಡು ಬಂದದು ಈರು ಪಂಡರ್ ಹಾಸ್ಯಮಯ ನಾಟಕ ಪೌರಾಣಿಕ ನಾಟಕ ಪಂಡ ಮಸ್ತ್ ಡಿಫ್ರೆಂಟ್ ಇಪ್ಪುಂಡು ಪಂದೆ ಇರೆಗ್ ಎಂಚ ಫೀಲ್ ಆಪುಂಡು ಅವ್ರ ಅಡ್ಡು ಡಿಫ್ರೆಂಟ್ ಎಂಚ ಇರೆಗ್ ಹಾಸ್ಯಮಯ ನಾಟಕ ಪಂಡ ಮ್ಯಾಮ್ ಸೆಟ್ಟಿಂಗ್ಸ್ ಆಲ್ರೆಡಿ ದಿದಿಪ್ಪುರು ನಮಕ್ ದಾಲ ಬೇಲೆ ಪೂಜಿ ನಮ್ಮ ಏನೇ ಪತೊ ನಮಕ್ ಏನ ಕೊರ್ದಿಪ್ಪು ನಮಕೊಂಜಿ ಐಟಮ್ ಪಂಡ ಲೋಟೆ ತಟ್ಟೆ ಅನ್ಸ ಪೂರ ನಮಕೊಂಜಿ ಅಂಜಿಪ್ಪುನತೆ ಅವು ಮಾತ್ರ ನಮ್ಮ ರೆಡಿ ಮಂತದ್ದು ನಮ್ಮ ಒಂದು ದಿದಿಪ್ಪುವ ಬೊಕ್ಕ ಈ ಸೆಟ್ಟಿಂಗ್ ನಾಟಕ ಪಂಡ ಎಂಚ ಗೊತ್ತುಂಡು ಮ್ಯಾಮ್ ಪೌರಾಣಿಕ ನಾಟಕ ನೆಟ್ ಎಂಚ ಪಂಡೊಂಡತೆ ದುಂಬುದ ಕಾಲದ ಸ್ಟೈಲ್ದ ನಮಕ್ ಸೆಟ್ಟಿಂಗ್ ಗಡಿ ಗಡಿ ಚೇಂಜ್ ಆವೊಂದಿಪ್ಪುಂಡು ಐಕ್ ಪೂರ ಒಂದ್ ಮನ್ಪುಡ ಆಪುಂಡು ಅಂಚ ಪೂರ ಈರ್ ಪಂಡರ್ ಎನ್ನ ಲೈಫ್ ಏನು ಪ್ರೈಸ್ ದೆತ್ತೊಂಡಲ್ಲ ಎಂಕ ಒಂಜಿ ಆ ಒಂಜಿ ಮೂಮೆಂಟ್ ವಸ್ಟ್ ಪಂಡರ್ ಅದಗಿರಿಗೆ ಎಂಚ ಫೀಲ್ ಆಂಡ್ ಪಂಡ ಪ್ರೈಸ್ ದೆತ್ತೊನಾಗ ಖುಷಿ ಆಂಡ್ ವಿನಯ್ ಕುಮಾರ್ ಸೊರಕೆ ಅಗನ ಅರ್ನ ಕೈ ಹಿಡಿದು ದೆತ್ತೊನಾಗ ಮಸ್ತ್ ಖುಷಿ ಆಂಡ್ ಪಂಡ ಎಂಕ್ಲ ಒಂಜಿ ಪ್ರೈಸ್ ಬತ್ತನತ ಈತ್ ನೆರಪಣಿ ತಿಂದದು ಬುಲ್ತದು ಪೋದಂದು ಅವ ಏನ್ ಹಿಡ್ಬೊಕ್ಕ ನೆಕ್ಸ್ಟ್ ಅವು ದೆತ್ತೊಂದು ಪೋದು ಟೀಮ್ ಉಡ್ ಮೀಟಿಂಗ್ ಇತ್ತಂಡು ಸೊ ಅಪಗ ಪನೊಂದಿತ್ತೇರಿ ಯಾನ್ ಪಂಡ ಯಾನ್ ಒಂಜಿ ಪ್ರೈಸ್ ತಿಕ್ಕಣತ ಪಂದು ಮಸ್ತ್ ಇಂಚ ಖುಷಿ ಇಟ್ಟು ಬತ್ತಿತ್ತತೆ ಸೊ ನಿನ್ನ ಈತೆತ್ತು ಪ್ರೈಸ್ ಈದಲ ಮಂತದು ಮಲ್ಲ ಉಂದುದಲ ಮಂದಿಜ ಪಂಡ ಆ ಮೂಮೆಂಟ್ ಗೆ ಎಂಕ ಅವು ಮಲ್ಲನೆ ಪ್ರೈಸ್ ಆದಿತ್ತನ್ ಅಂಚಾರ್ ಪಂದಿತ್ತೇರು ಈದಲ ಆತದಲ ಮಂತಿನ ದಾಲ ಒಂದು ಮಂತಿ ಜಾಡು ಪಂಡ ಎನ್ನ ರೋಲ್ದ ಬಗ್ಗೆ ಎಂಕ ಪೂರ ಒಂದು ಬರೋ ಕಮೆಂಟ್ ಎಡ್ಡೆ ಕಮೆಂಟ್ ಇತ್ತನ್ ಇರ್ ಮಸ್ತ್ ಎಡ್ಡೆ ಮಂತರು ಪಂಡ ಆ ಒಂಜಿ ಕ್ಯಾರೆಕ್ಟರ್ ಇನ್ವಾಲ್ವ್ ಆದಿ ಇರ್ತಾರೆ ಅಂಚ ಪನೊಂದಿತ್ತೇರು ಬಟ್ ಅವೇ ಸರ್ ಎಂಕ್ ಅಂಚ ಪನ್ನಾಗ ಎಂಕೊಂಚ ಒಂಜಿ ಮಸ್ತ್ ಹರ್ಟ್ ಆದಿತ್ತನ್ ಪಂಡ ಇನ್ನ ಕ್ಯಾರೆಕ್ಟರ್ ಅಂಚಿನದಲ ಈ ಮಂದಿ ನನಲ ನಿಕ್ಕು ನನಲ ಮನ್ಪುಡಿ ಅಂಚ ಪಂದಿತ್ತೇರು ಆ ಪಾಸಿಟಿವ್ ಮೂಮೆಂಟ್ ನೆಗೆಟಿವ್ ಕಮೆಂಟ್ ಬರ್ನಾಗ ಬೇಜಾರ್ ಆಪುಂಡು ಸಹಜ ಐಡ್ದು ಬೊಕ್ಕ ಇರೇ ಬೊಕ್ಕೊಂಜಿ ಪ್ರಶಸ್ತಿ ಬತ್ತನ್ ಪಂಡರ್ ಮೆಚ್ಚಿದ ನಾಯಕಿ ಪಂದ ಆ ಮೂಮೆಂಟ್ ಎಂಚ ಇತ್ತನ್ ಹಿರೆಗೆ ಆ ಮೂಮೆಂಟ್ಲ ಮಸ್ತ್ ಅವು ಪಂಡ ಏನ್ ಸಿಗುತ್ತಂಡು ಮ್ಯಾಮ್ ಪಂಡ ಟೀಮ್ ಮಸ್ತ್ ಇಂಕ ಸಪೋರ್ಟ್ ಇತ್ತ ಟೀಮ್ ಸಪೋರ್ಟ್ ಇಪ್ಪನಾಗ ಒಂಜಿ ಪ್ರಶಸ್ತಿ ಇಡ್ಲ ಟೀಮ್ ದಗನ ಸಪೋರ್ಟ್ ಮುಖ್ಯ ದಿಪ್ಪು ಸೊ ಯಾನ್ ಆ ಪ್ರಶಸ್ತಿ ಇಡ್ಲ ಟೀಮ್ ದಗನ ಮಿತ್ತು ಮಸ್ತ್ ಪಂಡ ಎಂಕ್ ಯಾನೊಂಜಿ ಎನ್ನ ಮಿತ್ತು ಹೋಪ್ ದಿದ್ದು ಈ ಮನ್ಪುವ ಪಂದಿತ್ತಿರತ್ತೆ ಸೊ ಅವು ಮೂಮೆಂಟ್ ಮಸ್ತ್ ಏನಾಗ ಖುಷಿ ಅಪ್ಪ ಎರಡ ಪಾತ್ರದ ಖುಷಿ ಅಂಡ್ ನನಲಾತ್ ಪಾತ್ರೆಗೊಂಡು ಕಾರ್ಯಕ್ರಮದ ಒಂಜಿ ಸಣ್ಣ ವಿರಾಮ. ಓಕೆ. ಆತ್ಮೀಯ ಸ್ಪಂದನವಾಹಿನಿಯ ವೀಕ್ಷಕರೇ, ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ಕಾರ್ಯಕ್ರಮದಲ್ಲಿ ಒಂದು ಸಣ್ಣ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ಹೃದಯ ಭಾಗದಲ್ಲೊಂದು ಅತ್ಯಾಧುನಿಕ ವಸ್ತ್ರ ಭಂಡಾರ ಗೀತಾಂಜಲಿ ಸಿಲ್ಕ್ಸ್.
ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ ಬಹುಮಹಡಿಯ ಮಳಿಗೆ ಗೀತಾಂಜಲಿ ಸಿಲ್ಕ್ಸ್. ನಮ್ಮ ವಿಶೇಷತೆ ವ್ಯಾಲೆಟ್ ಪಾರ್ಕಿಂಗ್, ಆದರದ ಸ್ವಾಗತ, ಲಿಫ್ಟ್ ವ್ಯವಸ್ಥೆ, ಪುರುಷರಿಗೆ ಪ್ರತಿಷ್ಠಿತ ಬ್ರ್ಯಾಂಡ್ಗಳ ಸೂಟಿಂಗ್ಸ್, ಶರ್ಟಿಂಗ್ಸ್, ಶೇರ್ವಾನಿಗಳು, ಎಥ್ನಿಕ್ ವೇರ್ಸ್, ಕ್ಯಾಶುವಲ್ಸ್, ಟೀ ಶರ್ಟ್ಸ್, ಜೀನ್ಸ್, ಬ್ಲೇಸರ್ಸ್, ಹೀಗೆ ಎಲ್ಲವೂ. ಮಹಿಳೆಯರಿಗಾಗಿ ವಿಶೇಷವಾಗಿ ವಿನ್ಯಾಸಗೊಳಿಸಿದ ಸಾರಿ ಸೆಕ್ಷನ್ನಲ್ಲಿ ಆಧುನಿಕ ಪುರಾತನ ಡಿಸೈನ್ಗಳ ಸಾರಿಗಳು, ಕುರ್ತೀಸ್, ಲೆಗಿಂಗ್ಸ್, ಶರಾರ, ಹೀಗೆ ಎಲ್ಲವೂ. ಜೊತೆಗೆ ಮಕ್ಕಳ ಅವಶ್ಯಕತೆ ಪೂರೈಸುವ ಕಿಡ್ ಸೆಕ್ಷನ್. ಸ್ಪರ್ಧಾತ್ಮಕ ದರದ ಜೊತೆಗೆ ನಿಮ್ಮ ಅನುಭವಕ್ಕೆ ಬರುವುದು ನಮ್ಮ ಸಿಬ್ಬಂದಿಗಳ ಹಾಸ್ಪಿಟಾಲಿಟಿ. ನಿಮ್ಮ ಶಾಪಿಂಗ್ ಸಂಭ್ರಮಕ್ಕೆ ಗೀತಾಂಜಲಿ ಸಿಲ್ಕ್ಸ್ಗೆ ಬನ್ನಿ. ಇದು ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ ವಸ್ತ್ರ ಮಳಿಗೆ ಗೀತಾಂಜಲಿ ಸಿಲ್ಕ್ಸ್, ಕಾರ್ಪೊರೇಷನ್ ಬ್ಯಾಂಕ್ ಹತ್ತಿರ, ಉಡುಪಿ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ವಿರಾಮದ ನಂತರ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ಕಾರ್ಯಕ್ರಮಕ್ಕೆ ಮತ್ತೆ ಸ್ವಾಗತ. ಸ್ನೇಹ ಮೇಡಮ್, ಇರೆಗೆ ಕಾರ್ಯಕ್ರಮಕ್ಕೆ ನನ್ನ ಸ್ವಾಗತ ಮಲ್ತೊಂದುಲ್ಲೆ. ಈರ್ ಪಂಡರ್ ಎಂಗೆ ಪ್ರಶಸ್ತಿ ಬತ್ತಂಡು ಎನ್ನ ಫ್ರೆಂಡ್ಸ್ ನಕಲು ಮಸ್ತ್ ಸಪೋರ್ಟ್ ಮಲ್ತೇರು ಪಂದು ಇತ್ತೆ ಇರ್ನ ಈ ಸಾಧನೆಗೆ ಸಪೋರ್ಟ್ ಸಿಸ್ಟಮ್ ಏರ್ ಮಾತ ಯಾನೊಂಜಿ ಎನ್ನ ಫಸ್ಟ್ ಗುರುವಾದ ಯಾನು ವಿಶ್ವರಾವ್ ಹಾವಂಜಿ ಪಂಡೆ ಅವಿಡ್ದ ಬೊಕ್ಕ ಎನ್ನ ಫೀಲ್ಡ್ ಮಸ್ತ್ ದಿನಕರ್ ಬಂಡರಿ ಸರ್ ದಿಪ್ಪುಡು, ಇವನ್ ನಾಗರಾಜ್ ವರ್ಕಡಿ ಸರ್ ದಿಪ್ಪು ಎಂಕಾರ ನಾಗರಾಜ್ ವರ್ಕಡಿ ಸರ್ ಡೈರೆಕ್ಷನ್ ಮಂದಿರ್ ಯಾನ್ಲ ಹಾರ್ಲ ಮೇ ಬಿ ಕಂಡನೆ ಬುಡಿದಿ ಒಂಜಿ ನಾಟಕಡು ಮಂದ ಆಲೇನ್ ನಾಲ್ ಪನ್ಪುನ ಎಂಕ್ ಐತ ಬೊಡಿದಿನ ಕ್ಯಾರೆಕ್ಟರ್ ಪನ್ಪುನಲ್ಲ ಮಸ್ತ್ ಇಷ್ಟ. ಒಟ್ಟು ಅವು ನಾಟಕ ಮಂದ ಅವು ಆಯ್ನ ಹಿಡಿದ್ ಬೊಕ್ಕ ಎನ್ನನು ಪಂಡ ಎನ್ನೊಂಜಿ ಯಾನ್ ಈತ್ ಪೂರ ಒಂಜಿ ಪ್ರಶಸ್ತಿ ದಿತ್ತೊಂಡ್ರೆ ಆವಡ್ ಯಾನಿತೆ ಒಂಜಿ ನಾಟಕ ರಂಗಭೂಮಿಡು ಯಾನಿತೆ ಪೋವೊಂದುಲ್ಲೆ ಎಂಕ್ ಮಸ್ತ್ ಆಯ್ನ ಅವಕಾಶ ತಿಕ್ಕೊಂದುಂಡು ಪಂಡ್ರೆ ಚಂದ್ರವತಿ ಪಿತ್ರೋಡಿ ಪಂದುಲ್ಲೇರು ಆರ್ ಎಂಕ್ ಮಸ್ತ್ ಏನನು ಪಂಡ ಯಾನಾರೇನು ಒಂಜಿ ನಾಟಕಡ್ ದಾನೆ ಆರು ಒಂಜಿ ಕಾಂಪಿಟೇಷನ್ ನಾಟಕ ಇತ್ತನು ಅಂಚ ಯಾನಾರಿಗೆ ಒಂಜಿ ನಾಟಕಡೆ ಅಂತ ತೂದು ಗುರ್ತಾತೀನಿ ಯಾನ್ ಪಂಡ ಯಾನೊಂಜಿ ಎನ್ನ ಮಿತ್ತರಿಗೆ ಏಪಲ ಒಂಜಿ ನಂಬಿಕೆ ಎನ್ನೊಟ್ಟು ಏತ್ ಗಲಾಟೆ ಮಂತೆರಡಲ್ಲ ಏನೊಂಜಿ ಈ ಮನ್ಪುಲ ನಡೆದಾಪುಂಡು ಪನ್ಪೇರು ಅವೆ ಇತ್ತ ನಾಟಕ ಫೀಲ್ಡ್ ಡ್ಯಾನಿತ ಲಕ್ಕುಮಿ ತಂಡಡುಲ್ಲೆ. ಸೊ ಇಂಕ ಲಕ್ಕುಮಿ ತಂಡಗೆ ಏನೊಂಜಿ ದುಂಪುಲ ಈ ಐಟ್ ಮನ್ಪುಲ ಪಂದು ಒಂಜಿ ಪ್ರೋತ್ಸಾಹ ಕೊರ್ತಿನಾರೆ. ಸೊ ಇತ್ತೆ ಪ್ರೆಸೆಂಟ್ ಅದೇ ಅನ್ ಲಕ್ಕುಮಿ ಟೀಮ್ ವರ್ಕ್ ಮಂತುಂದುಲ್ಲೆ. ಸುರುಕಾದೆ ಪಂಡ್ಯಾನ್ ಈರೊಂಜಿ ಬಹುಮುಖ ಪ್ರತಿಭೆ ಪಂದ ಈರ್ ಮಾಡೆಲ್ ಆದ್ಲ ಕೆಲವದೈಟು ಶೂಟ್ಗೆ ಪೋತಾರಿಗೆ ಅವು ಎಕ್ಸ್ಪೀರಿಯನ್ಸ್ ಎಂಚೆಪ್ಪೆನ್ ಪೋದು ಮೇಕಪ್ ಕುಲ್ಲನಗಾಪುಂಡು ಒಂದು ಬೊಚ್ಚ ಅಯ್ಯೋ ಒಂದೆರಡು ಒಂದೇ ಪೋಕ ಅಂದು ಒಂಜಿ ಕಡೆಟು ಮೇಕಪ್ ಕುಲ್ನಾಗ ಜೋರ್ ಬಡ ಹಾಪಿನಿ ಕುಡಕೇನು ಇರಲ್ಪ ಮ್ಯಾಮ್ ಬಡ ಹಾಪುಂಡೆ ಅದೆಲ್ಲ ಪತ್ತೊಂದು ಕೊರೋಡೆ ಅಂದು. ಸೊ ಅಪ್ಪಗೆ ಏನಪ್ಪ ಪನ್ಕ ಪಂಡ್ರೆಗ್ ಎಂಕ ನಗುಲಂದು ಎಂಕಲೆ ಗುಂದಿ ಇಪ್ಪುಜಿ ಪಂಡ ಮಸ್ತ್ ಕಂಫರ್ಟೇಬಲ್ ಇಪ್ಪುಜಿ ಅವ್ವ ಏನ್ ಹೇಳ್ಬೇಕ ಶೂಟ್ ಸ್ಟಾರ್ಟ್ ಆನಾಗ ಒಂಜಿ ಕಡೆಟು ಬಡ ಹಾಪಿನಿ ಒಂದ್ ಏಪ ಮನ್ಪೇರ ಮಾರೆ ಏಪ ಬುಡ್ಪೇರ ಆ ಟೈಪದ ಒಂದಿಪ್ಪುಂಡು. ಬೊಕ್ಕ ಏನೇ ಗೊತ್ತುಂಡೆ ಅಂಜಿ ಸ್ಟೇಜ್ಗೆ ಪೋಪುನ್ ಬಂದಾನ ಗುಣತೆ ಮಸ್ತ್ ನರ್ವಸ್ನೆಸ್ ಇಪ್ಪುಂಡು ಪಂಡ ನಾಟಕ ದಾಂಡ ಒಂಜಿ ಡೈಲಾಗ್ ಪೋದು ರಪ್ಪ ಪಂದು ಬರೋಲಿ ಪಂಡ ಒಂಜಿ ಬುಕ್ ಬತ್ತ ತೂರಿ ನೆಟ್ ಅನ್ಸತ್ ಪ್ರಿಪೇರ್ ಆದ್ ಪೋದಿಪ್ಪ ಬಟ್ ಯಾನ್ ಇದ ಮುಟ್ಟ ಪೋತಿ ನಡೆದು ಯಾನ್ ಫುಲ್ ನರ್ವಸ್ ಆಪೆ ಆ ಟೈಮ್ ಇಂಕ ನಾಟಕದ ಫೀಲ್ಡ್ಗ್ಲ ಈ ಮಾಡಲಿಂಗ್ ಫೀಲ್ಡ್ಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಮ್ಯಾಮ್. ಪ್ರತಿಯೊಂಜಿ ಕ್ಷೇತ್ರಡ್ಲ ವರ್ಸ್ಟ್ ಬೊಕ ಬೆಸ್ಟ್ ಮೂಮೆಂಟ್ ಇಪ್ಪುಂಡು ಇರ್ನ ವರ್ಸ್ಟ್ ಮೂಮೆಂಟ್ ವರ್ಸ್ಟ್ ಮೂಮೆಂಟ್ ನಾಟಕಡೆ ಪಂಡ್ರೆ ಇಷ್ಟ ಮನ್ಪೆ ಪಂಡ ದಯ ಬಂಡೊಂಡತಿ ಮ್ಯಾಮ್ ಮಸ್ತ್ ಜನ ಪನ್ಪೇರು ಆ ನಾಟಕಡ್ ಪೋದು ಬರೋಲಿ ನಾಟಕಡೆ ಏನ ಒಂಜಿ ಡೈಲಾಗ್ ಕೊರ್ಪೇರು ಮಂತದ್ದು ಬರೋಲಿ ಅಂಚೆ ಪೂರ ಪನ್ಪೇರು ಬಟ್ ಎಂಕುಲು ಏತೈತ ಮಿತ್ತು ಮನ್ಪ ಪಂಡ ಒಂಜಿ ಪೋಪುನ ಬರ್ಪುನ ಅವಡು ಇತ್ತೆ ಪನ್ಪೇರು ಮ್ಯಾಮ್ ಪಂಡ ಇತ್ತೆ ಎಂಕುಲು ನಾಟಕ ಪೋದು ಬರ್ನಾಗ ಇಲ್ಲ ಕೈತಲಂದ ಅವಡು ತೂಯಿನಗುಲಂದ ಅವಡು ಪೂರಗುಲ್ ಪನ್ಪೇರು ಎಂಕಲಿಗ್ ಅಲ್ಲಿ ಇನಿಯೂರಿಯನ ಬೈಕ್ ದೊಟ್ಟು ಬತ್ತಲು ಎಲ್ಲೆ ಕುಡೂರಿಯನೊಟ್ಟು ಬರ್ಪಲು ಎಲ್ಲಂಚಿ ಕುಡೂರಿಯನೊಟ್ಟು ಬರ್ಪರಂದ್ ಎಂಕುಲು ಪೋಪುನು ಕಲಾ ಮಾತೆ ಅಪ್ಪೆ ಶಾರದಿನ ಸೇವೆ ಮನ್ಪರೆ ಪೋಪು ಅವಾಗಲೇ ಗೊತ್ತಿಪ್ಪುಜಿ ಮ್ಯಾಮ್ ಇಂಚಿನ ವಿಷಯ ಉಂಡತೆ ಮಸ್ತ್ ಕಿಬೇಕು ಬುಡ್ದು ಪಂಡ ಇವನಿತೆ ಆ ನಾಟಕ ಫೀಲ್ಡ್ ವರ್ಕ್ ಮಂತ ನಿಪ್ಪನಾಗ ಫಸ್ಟ್ ಅವನಿತನು ಇಲ್ಲಡೆ ಬತ್ತು ಬುಲ್ತೊಂದಿತ್ತೆ ಅಗುಲಂಚ ಪಂಡೇರಿ ಪಂಡ ಇಂಕ ಕಿಬಿಕು ಬೂರೊಂದಿತ್ತನ್ ಅಗುಲಂಚ ಪಂಡೇರಿ ಮೊಗುಲಿಂಚ ಪಂಡೇರಿ ಬಂದದ್ದು ಆ ಲಗನೊಟ್ಟು ಬತ್ತಲು ಮೊಗನೊಟ್ಟು ಇವನ್ ಇಂಕ ಸ್ಕೂಟಿ ಬಿಡ್ರಿ ಬರ್ಪುಜಿ ಅನ್ಸಾದ್ ಎಂಕುಲು ಕುಡೋರಿಯನ ಮಿತ್ತೆ ಡಿಪೆಂಡ್ ಆವೋಡು ಒಂದು ಬೂರುಂಡು ಅನ್ಸ ಅಗುಲೆ ಇಂಕಲೇನ್ ಇಲ್ಲಡೆ ಬತ್ತು ಬಿಡ್ಪೇರು ಸ್ಟಾರ್ಟಿಂಗ್ ಫಸ್ಟ್ ಒಂಜಿ ವರ್ಂಬ 10 ಗಂಟೆ ಪ್ರಾಕ್ಟೀಸ್ ಇಪ್ಪುಂಡು ಬೊಕ ಅನಗ ಗ್ರ್ಯಾಂಡ್ ಟ್ರಯಲ್ ಮತ್ತ ಬರ್ನಗ ಪಂಡ ಮಸ್ತ್ ಉಂದಾನಗ ಎಂಕಲೆಗ್ ಒಂಜಿ 11-12 ಕೆಲವರ ಒಂಜಿ 2-3 ಆತಿನಲ್ಲ ಉಂಡು ಆ ಪೂರ್ತುಡು ಮತ್ತ ಬರ್ನಗಲ ಏರ್ಲ ತೂಯೇರೆಂದಾಂಡ ನೆಕ್ಸ್ಟ್ ಡೇ ಅವೇ ಬರ್ಪು ಅಲ್ಲೊಲ್ಲ ಗಮ್ಮತ್ತು ಮಂತದ್ದು ಬತ್ತಲು
ಎಂಕುಲು ಪ್ರಾಕ್ಟೀಸ್ ಬೋದು ನಾಟಕ ಒಂದು ಮಂತದ ಬತ್ತ ಅಂದ ಏರ್ಲ ಪನ್ಪುಜೇರ್ ಅನ್ಸ ಅದೇ ಮಸ್ತ್ ಒಂದು ಬರ್ಪುನು ಅವೇ ಮಸ್ತ್ ವರ್ಸ್ಟ್ ಮೂಮೆಂಟ್ ಮ್ಯಾಮ್. ಆ ಸಂದರ್ಭ ಇಲ್ಲದ ಪ್ಲೇಸ್ ಸಪೋರ್ಟ್ ಮಲ್ಪೆರಿ ಅಮ್ಮಗೆ ಪಲ ಗೊತ್ತುಂಡು ಪಣ ಯಾನ್ ನಾಟಕಗೆ ಪೋದು ಬರ್ಪೆ ಇವನ್ ಯಾನ್ ಕಣ್ಣದು ಪತದ ಪೂರ ಒಂದು ಮನ್ಪುಜಿ ಮ್ಯಾಮ್ ಪಣ ಪೋಯ ಬತ್ತೆ ಇಲ್ಲದಲ್ ಪನಿ ಬತ್ತಿದ ಜಪ್ವೆ ಅನ್ಸ ಪೂರ ಏಪಲ ಎನ್ನ ಅಮ್ಮ ನಾಕುಲ ಅವಡೆ ಎನ್ನ ಫ್ರೆಂಡ್ ಸರ್ಕಲ್ ಅವಡೆ ಇಂಕ ಮಸ್ತ್ ಸಪೋರ್ಟ್ ಮನ್ಪೇರ್ ಯಾನ್ ಅಂಚ ಪಣ ಯಾನ್ ಒಂದೆಕ್ ಫೀಲ್ಡ್ ಗೆ ಪೋಂದುಲ್ಲೆ ಇಂಕ ಮಸ್ತ್ ಬಂಗೊಂಡು ಅನ್ಸ ಪೂರ ಅಂದ್ ಸಪೋರ್ಟ್ ಎಡ್ಡೆ ಸಪೋರ್ಟ್ ಮನ್ಪೇರ್. ಈತ್ ಒಂದು ಇಟ್ಟಿರ್ನ ಜರ್ನಿಡು ಬೆಸ್ಟ್ ಮೂಮೆಂಟ್ ಪಂಡ ಏನಂತ ಅನ್ಪಿನಿ ಪೂರ ಮೂಮೆಂಟ್ಲ ಬೆಸ್ಟ್ ಐಟ್ ಒಂಜಿ ಸ್ಪೆಷಲ್ ಪಂಡ ಇಂಕ ಅಮ್ಮ ಮಸ್ತ್ ಸಪೋರ್ಟ್ ಮನ್ಪೇರ್ ಇವನ್ ಯಾನ್ ಕಾಂಡೆ ಲಕ್ಕದು ಪೋನಾಗ ಏನ ಪಂಡ ಏನೊಂಜಿ ಮೇಕಪ್ ಆರ್ಟಿಸ್ಟ್ ಅದು ಇಂಕೊಂಜಿ ಬ್ರೈಡಲ್ ಪೂರ ಇಪ್ಪನಾಗ ಕಾಂಡೆ 3 ಗಂಟೆ 4 ಗಂಟೆ ಪೂರ ಲಕ್ಕವರೆಗೆ ಇಪ್ಪುಡು. ಸೊ ಆರೆ ಯಾನ್ 3 ಗಂಟೆ 4 ಗಂಟೆ ಲಕ್ಕನಾಗ ಎನ್ನ ತಿಂಪುನ ಹಿಟ ಅವಡು ಪೂರ ವಿಷಯ ಆರೆ ಇಂಕ ಸಪೋರ್ಟ್ ಮನ್ಪೇರ್ ಅರೆಗ ನಿದ್ರೆ ಕಜೇರ್ದು ಅವ್ವ ಏನ್ ಎಡ್ಬೊಕ್ಕ ನೆಕ್ಸ್ಟ್ ಫ್ರೆಂಡ್ ಸರ್ಕಲ್ ಪಂದು ಬರ್ನಾಗ ಅವಳ ಬೆಸ್ಟ್ ಮೂಮೆಂಟೇ ಏನೋ ಒಂಜಿ ಫ್ರೆಂಡ್ ಸರ್ಕಲ್ ಪಂದು ಉಂಡು ಒಂಜಿ ಈತೇ ಜನ ಪಂದು ಇಂಕುಲು ಐಟ್ಲನ್ಸನೆ ಯಾನ್ ಏನನೆ ಅಗಲ್ದ ಕೇನ್ವೆ ಯಾ ಮನ್ ಪೋಡಿತ್ತನಲ್ಲ ಓವೆ ಫೀಲ್ಡ್ ಪೋಡಿತ್ತಲ್ಲ ಇಂಚ ಮನ್ ಪೋಲಿ ಆಪ್ ಅಂತ ಕೇನ್ವೆ. ಸೊ ಅಗುಲ್ ಬಂದ್ಪೇರು ಈ ಮನ್ಪುವ ನಿಕ್ಕಿಸ್ಟೊಂಡ ಮನ್ಪು ಎಂಕಲ್ದ ಕೇನುಚ್ಚಿ ನಿಕ್ಕಿಸ್ಟೊಂಡ ನಿಕ್ಕಿಸ್ಟೆಪ್ಪುನ ಎಂಕುಲು ಪೂರ ಸಪೋರ್ಟ್ ಮನ್ಪುವ ಅಂಚ ಪನ್ಪೇರು ಅವು ಬೆಸ್ಟ್ ಮೂಮೆಂಟ್ ಅಂತ ಪನ್ನುಲಿ ಮ್ಯಾಮ್. ಅಪ್ಪಂಡ ಇರ್ನ ಲೈಫ್ ಫ್ರೆಂಡ್ಸ್ ಬೋಕ್ ಅಮ್ಮ ಮಸ್ತ್ ಮೇನ್ ಕ್ಯಾರೆಕ್ಟರ್ ಇರು ಬ್ಯೂಟಿಷಿಯನ್ ಪಂಡ ಬ್ಯೂಟಿಷಿಯನ್ ಮಿತ್ ಇಂಟ್ರೆಸ್ಟ್ ಬತ್ತಿನ ಅತ್ತೆ ಇರು ಜಾಬ್ ಅದು ಸೆಲೆಕ್ಟ್ ಮಲ್ತಿನ ಫಸ್ಟ್ ಅದು ಯಾನ ಜಾಬ್ ಅದು ಪೋಂದಿತ್ತು ಜಾಬ್ಗ ಅದು ಪಂಡ ಯಾನ ವರ್ಕರ್ಸ್ ಅದು ಪೋಂದಿತ್ತೆ ಅವ ಏನ್ ಹಿಡ್ಬೇಕ ಮೂಲೆ ಡಯನಡು ಪಂಡ ಇಂಚ ಲೀಸ್ಗೆ ಪಂದದೊಂದು ಏನ್ ನಡಪ ಹೊಂದಿತ್ತೆ ಪಾರ್ಲರ್ ನೀಡಿ ಅವ ಏನ್ ಹಿಡ್ಬೇಕ ಎಂಕು ಸ್ಯಾಲ್ರಿದ ವಿಷಯ ಅವಡು ಎನ್ನ ಪಂಡ ಪರ್ಸನಲ್ ಅದು ನಾಟಕ ಫೀಲ್ಡ್ಗು ಪ್ರತಿಯೊಂದು ಸೈಕ್ಲ ಎಂಕ ಅವು ಮಸ್ತ್ ಒಂದ ಹೊಂದಿತ್ತಂಡು ಪಂಡ ಪೋರಿಗೆ ಬರ್ರಿಗೆ ಏನ್ ದಿನಾಲ ರಜೆಕೇನು ಮಧ್ಯ ನಡ್ಬೇಕ ಪೂಪೆ ಪನ್ಪುನು ಅವ್ಳು ಕಿರ್ಕಿರಿ ಮನ್ಪುನು ಪನ್ಪೇರು ಸಂಬಳ ಕಟ್ ಮನ್ಪು ಅಂಚೆಂಚ ಪುರ ಅವ ಏನ್ ಹಿಡ್ಬೇಕ ಅವು ಒಂದಾಡು ಬೊಕ್ಕ ಏನು ಅವೇನ್ ಬುಡೋಡೆ ಪಂದಿಂದಿತ್ತೆ ಆಂಡಲ ಬೊಕ್ಕ ಎನ್ನ ಜವಾಬ್ದಾರಿ ಪಂದಿಗೆ ತೊಂದ್ರೆ ಆವೊಂದಿತ್ತಜಿ ಏನೊಂಜಿ ಶಾಪ್ ಆಡ್ಗ ಅನ್ಸಪುರ ಪಂದಿ ಎನ್ನಡ ಆವೊಂದೇ ಜಾಡ್. ಸೊ ಅವ್ವ ಏನ್ ಹಿಡ್ಬೇಕ ಅವೇ ಏನ್ ಕೂಡ ಜಾಬ್ ಮನ್ಪರೆ ಸ್ಟಾರ್ಟ್ ಮಂತೆ ಅಲ್ಲಂಚನೆ ಇಂಕ ಸ್ಯಾಲ್ರಿದ ವಿಷಯ ಪೂರ ಪತ್ತಾರೆ ಸ್ಟಾರ್ಟ್ ಮಂತೀರ್. ಸೊ ಅವ್ವ ಹಿಡ್ಬೇಕ ಇಂಕ ಆಡು ಅವಡ್ದು ಬೊಕ್ಕ ಲಾಕ್ಡೌನ್ ಹಿಡ್ಬೇಕ ಎಂಕನ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ನಾಗ ಲೋನು ಅವು ಒಂದು ಪೂರಲ್ಲ ಇಪ್ಪುಂಡು ಅನ್ಸ ಅವೇನ ಎಂಕುಲು ಓವೆ ಬಂಜಿಗೆ ತಿಂಚಿಡಲ್ಲ ಮಲ್ಲಿಜಿ ಲೋನ್ ಅಂತ ಕಟ್ಟುಡೈತಿ ಅನ್ಸ ಇಂಕ ಅವು ಮಸ್ತ್ ಪ್ರೆಷರ್ ಬಿಡ್ರೆ ಸ್ಟಾರ್ಟ್ ಆಂಡು ಅಮ್ಮಗ ಇಲ್ಲಲ ತೂಡು ಅವಲ ತೂಡು ಎಂಕ ಬೇಲೆಜ್ಜಿ ಇಂಚಿಗಿಡ ಸಂಬಳಲ ಕುರೊಂದಿಜ್ಜಿರ್ ಪನ್ನಾಗ. ಸೊ ಯಾನ್ ಬೊಕ್ಕ ಉಂಡತೆ ಒಂಜಿ ಮೈಂಡ್ಗೆ ಬತ್ತನ್ ಯಾನ್ ಮೇಕಪ್ ಆರ್ಟಿಸ್ಟ್ ಅದೇ ವರ್ಕ್ ಮನ್ಪೆ ಬಂದೆ ಆಲ್ಮೋಸ್ಟ್ ನಾನು ಎಂಕ ಮಸ್ತ್ ಕಾಂಟ್ಯಾಕ್ಟ್ ಇತ್ತಂಡು ಕಸ್ಟಮರ್ಸ್ ನಗನ ಪೂರ. ಸೊ ಯಾನ್ ಇತ್ತೆ ಪ್ರೆಸೆಂಟ್ ಅದು ಮೇಕಪ್ ಆರ್ಟಿಸ್ಟ್ ಅದೇ ವರ್ಕ್ ಮಂತಂದುಲ್ಲೆ ಕಾಂಡೆ ಅಂಚಲ ಪಕ್ಕ ಇಪ್ಪುಡು ಒಂಜ ಮೆಹಂದಿದ ಪೂರ ಬನ್ನಗ ಬೈಯಡ ತಿಕ್ಕೊಂಡು ಅನ್ಸ ಇಪ್ಪನಗ ಪೂರ ಎಂಕ ನಾಟಕದೊಂದಿಗೆ ಪೂರ ಪೂಜೆ ಇಜ ನೋಡತೆ ಎನ್ನ ಕಾಂಡದ ವರ್ಕ್ ಅದ ಯಾನೊಂಜಿ 11-12 ಯಾನ್ ಇಲ್ಲಡೆ ಬತ್ತದ ಮುಟ್ಟುವೆ ಅವ ಐಬೋಕ ಎಂಕ ಪೂರ ಇಕ್ಲ ಟೈಮ್ ಕೊರ್ರೆಗಾಪು ಇವನ್ ನಾಟಕಗ ಅವಡು ಪ್ರತಿ ಒಂಜಿ ಓವೆ ಫೀಲ್ಡ್ಗ ಅವಡು ಪೂರ ಇಕ್ಲ ಫಂಕ್ಷನ್ ಅವಡು ಪೂರ ಇಕ್ಲ ಟೈಮ್ ಕೊರ್ರೆಗಾಪು ಇರು ವರ್ಕ್ ಬೊಕ್ಕ ನಾಟಕನು ಎಡ್ಡೆ ಮ್ಯಾನೇಜ್ ಮಲ್ಪರೆ ಆಪು ನೀರು ಎಂಚ ಮ್ಯಾನೇಜ್ ಮಲ್ಪರೆ ಕಾಂಡೆ ಪಂಡ ಎಂಕಲಿಗು ಮೇ ಪಂಡ ಒಂಜಿ 12 ಮುಟ ವರ್ಕ್ ದ ಒಂದೇ ಬುಂಡ ಅವ ಏನ್ ಹಿಡ್ಬೇಕ ನಾಟಕ ಪ್ರಾಕ್ಟೀಸ್ ಅಂದ್ ಬರ್ಪುನು ಪಂಡಗ 5 ಗಂಟೆ ಹಿಡ್ದು ಬೊಕ್ಕನೆ ದೀಪೇರು ಪಂಡ ಪೂರಗುಲ ವರ್ಕ್ ಬುಡ್ದಿದೆ ನಾಟಕಗ ಬರ್ಪುನು. ಸೊ ಅನ್ಸ ಅದು ಉಂಡತೆ ನಾಟಕಕ್ಕೆ ಬುಕ್ ಐಕ್ ಅಡ್ಜಸ್ಟ್ಮೆಂಟ್ ತುಂಬೋರೆಗ ಹಾಪುಂಡು ಎಡ್ಡೆ ಇದ ಮುಟ ಇರೆಗೆ ಸೆಲೆಬ್ರಿಟಿಗೆ ಮೇಕಪ್ ಮಲ್ಪುನ ಮಿನಿ ಸಿಕ್ಕದನ್ನ ಚಾನ್ಸ್. ಹಾ ಮ್ಯಾಮ್ ನಮಕ್ ಮಾಡಲಿಂಗ್ ಫೀಲ್ಡ್ ಯಾನ್ ಮೇಕಪ್ ಆರ್ಟಿಸ್ಟ್ ಅದು ಪೋತೆ. ಸೊ ಸೆಲೆಬ್ರಿಟಿಗ್ ಪಂದು ಬನ್ನಗ ತುಳು ಫಿಲ್ಮ್ ಇಂಡಸ್ಟ್ರಿಡ್ ಅರ್ಜುನ್ ಕಾಪಿಕಾಡರ್ನ ಬುಡಿದಿಗ್ಯಾನು ಪಂಡ ಒಂದು ಅಗನ ಬಂಜಿನವ್ರನ ಶೂಟಿಂಗ್ ಇತ್ತಂಡು. ಸೊ ಅನ್ಸ ಅವು ಶೂಟಿಂಗ್ ಪೂರ ಮಂತಿತ್ತೆ ಅರ್ನುಟ್ಲ ಒಂಜಿ ಎಡ್ ಎಕ್ಸ್ಪೀರಿಯನ್ಸ್ ಪಂಡ ಆರ್ ಎಂಚ ನಮಕ್ ಒಂಜಿ ಆಕ್ಟರ್ ನ ಗುಲಾವಡು ಎಂಚ ಉಲ್ಲೇರು ಪಂದ ನಮಕ್ ಗೊತ್ತಿಪ್ಪುಜಿ ಸ್ಕ್ರೀನ್ ಎಡ್ತುನಗ ಅಗನುಟ ಒಂದಿನ ಎಂಜಾಯ್ ಮನ್ಪುನದಗನಿ ಗೊತ್ತಾಪಿನ್ ಪಂಡ ಅಗುಲ್ ಎಂಚ ಉಲ್ಲೇರು ಅಗನುಟ ಸ್ಪೆಂಡ್ ಮನ್ಪುನ ಟೈಮ್ ಎಂಚ ಇಪ್ಪುಂಡು ಪಂದದು ಎಡ್ ಇತ್ತು ನಾವು ಮೂಮೆಂಟ್ ಅವು ಏನ್ ಇಡ್ಬೇಕ ಇತ್ತೆ ಪ್ರೆಸೆಂಟ್ ಆದ ಯಾನು ಇಂಚ ಒಂದು ಅವೇ ಪಂಡರತೆ ಆಕ್ಟರ್ ಅಂಚ ಶೂಟಿಂಗ್ ಇತ್ತನ ಮತ್ತ ಪೂಪುಜಿ ಮೇಕಪ್ ಆರ್ಟಿಸ್ಟ್ ಅದು ಇಂಕ ಮಸ್ತ್ ಒಂದಾಪಂ ಜರ್ನಿ ಮನ್ಪರೆ ಅಪ್ ಆ್ಯಂಡ್ ಡೌನ್ ಅದು. ಸೊ ಇತ್ತ ಯಾನು ಅವೇ ಇಂಚ ಬ್ರೈಡ್ ಮೇಕಪ್ ಜಾಸ್ತಿ ಅದು ಮನ್ಪೆ ಈರಿಗೆ ಆಕ್ಟಿಂಗ್ ಇಡೀ ಇಂಟ್ರೆಸ್ಟ್ ಉಂಡು ಒಂಜು ವೇಳೆ ಈರಿಗೆ ಕನ್ನಡ ಇಂಡಸ್ಟ್ರಿ ಅವಡು ಬೇತೆ ಲ್ಯಾಂಗ್ವೇಜ್ ಇಡ್ ಚಾನ್ಸ್ ತಿಕ್ಕಂಡ ಏನು ಮಲ್ಪಾರ ತಿಕ್ಕದುಂಡು ಮ್ಯಾಮ್ ಮಸ್ತ್ ತಿಕ್ಕದುಂಡು ಎಂಕಿನ್ನುಂಡು ಮಸ್ತ್ ತಿಕ್ಕದಿನ ಒಂಜಿ ಅದು ಯಾನು
ನನ್ನ ಎಲ್ಲ ಬರ್ಪೇರು ಮಿತ್ತು ಬರ್ಪೇರು ಅಂದಿತ್ತನ ಆಗಲೇ ಕೊರ್ಪೆ ಎನ್ನ ಚಾನ್ಸನ್ ಇಜಂಡ ಎಂಕ ಮನ್ಪರೆ ಆಪುಜಿ ಅಂದಿತ್ತನ ಯಾನ್ ಪಂದು ಬಿಡ್ಪೆ ಎಂಕ ಮನ್ಪರೆ ಆಪುಜಿ ಬೇತೆ ಏರೆಗ್ಲ ಕೊರ್ಲೆ ಪಂದು ಬಿಡ್ಪೆ ಎಂಕ ಪೋರೆಗ್ ಮನಸ್ಸುಂಡು ಬಟ್ ಐಕ್ ಕೊರ್ಪುನತ್ತ ಟೈಮ್ ಏನಡ ಇಜ್ಜಿ ಆಕ್ಟಿಂಗ್ ಹೊರೆ ಒಂದು ಬುಡ್ದು ಸ್ನೇಹ ಕುಂದರೆ ಎಂಚ ಯಾನು ಫ್ರೆಂಡ್ಲಿ ಒಂದು ಬೊಕ್ಕ ಏರ್ಲೈನಡ ಒಂಜಿ ಟೈಮ್ಗು ಪಾತ್ರ ಮತ್ತಡ ಮಸ್ತ್ ಕ್ಲೋಸ್ ಆದ ಪೋಪೆ ಮಸ್ತ್ ಪಂಡ ಮಸ್ತ್ ಐಡ್ದಂಕ ಮಸ್ತ್ ಪೆಟ್ಟು ಬೋರುಂಡು ಪಂಡ ಒಂಜ ಅಗುಲೆಂಕದಲ್ಲ ಹರ್ಟ್ ಮಂತ್ ಪೋಪಿನಿ ಅಂಚಾಪ್ ಈಜನ ಯಾನ್ ಮಸ್ತ್ ಫ್ರೆಂಡ್ಲಿ ಏರ್ಲೈತೆ ಒಂಜಿ ಎನ್ನ ಎನಿಮಿ ತಿಕ್ಕನಲ್ಲ ಯಾನ್ ಪೋದು ಪಾತಿರ್ದು ಬರ್ಪೆ ಅನ್ಸ ಎನ್ನ ಕ್ಯಾರೆಕ್ಟರ್ ಮಸ್ತ್ ಪಂಡ ಮಸ್ತ್ ಫ್ರೆಂಡ್ಲಿ ನೇಚರ್ ಪೂರ ಪನ್ಪೇರು ನಿಕ್ಕು ಹೊರಕ ತಿಕ್ಕನಾಂಡು ಈ ಒಂಜಿ ಮಸ್ತ್ ಒಂಜಿ ಗುರ್ತೈತಿಲಕ ಒಂಜಿ 10 ವರ್ಷದ ಫ್ರೆಂಡ್ಶಿಪ್ ಇತ್ತಿಲಕ ಪಾತಿರ್ದು ಬರ್ಪ ಅಂಚ ನೇಚರ್ ಎನ್ನ ಆಕ್ಟಿಂಗ್ ಕ್ಷೇತ್ರ ಪಂಡ ಏರಾಣಲ ಫೇವ್ರೆಟ್ ಹೀರೋ ಅದ್ ಹೀರೋಯಿನ್ ಇಪ್ಪೇರು ಇರೆಗೆ ಇಷ್ಟ ಪುನೀತ್ ರಾಜ್ಕುಮಾರ್ ಅಂದೆ ಹೀರೋಯಿನ್ ಪಂಡ ಹೀರೋ ಅದೊಂದು ಇಷ್ಟ ಅಂದತ್ತರ್ನ ಪಂಡ ಆರು ಫಸ್ಟ್ ಆಫ್ ಆಲ್ ಎನ್ನ ಮಲ್ಲಣ್ಣ ಲಕ್ಕ ತೂವರೆ ಎಂಕ ದುಂಬುಡ್ದಿಂಚಲ ಯಾನಿಲ್ಲಡ ಮನ್ಪುನರ್ನ ಫಿಲ್ಮ್ ಬರ್ನಾಗ ಎಂಕ ಹೀರೋ ಅದ ಆರು ದುಂಬುಡ್ದಿಂಚಲ ಇಷ್ಟ ಅಂದತ್ತ ಇತ್ತೆ ಎಂಕ ಪ್ರೆಸೆಂಟ್ ಅದು ಓ ಮೂವಿ ತೂಪೆತೆ ಐಟ್ ಕ್ಯಾರೆಕ್ಟರ್ ಇಷ್ಟ ಆಣ ಎಂಕ ಅಗುಲು ಇಷ್ಟ ಆಪೇರ ಅಂಚ ಇವನು ಚಾರ್ಲಿ ಮೂವಿ ತೂಯೆ ಐಟ್ಲ ಎಂಕ ರಕ್ಷಿತ್ ಶೆಟ್ಟಿ ಇಷ್ಟ ಇರ ಅಂಚ ಪೂರ ಎಂಕ್ ಪಂಡ ಒಂಜೊಂಜಿ ಮೂವಿ ದಮ್ಮಿತ್ತೆ ಯಾನು ಡಿಪೆಂಡ್ ಆಪೆ ಎಂಕ ಅಗುಲೇ ಇಷ್ಟ ಮೊಗುಲೇ ಇಷ್ಟ ಪಂದದಾಲತ್ ಪುನೀತ್ ರಾಜ್ಕುಮಾರ್ ಅಂದು ಬರ್ನ ಗುಣತೆ ಆರು ಮಸ್ತ್ ಇಷ್ಟ ಪಂಡ ಯಾನು ಅರ್ನ ಪ್ರತಿ ಒಂಜಿ ವಿಡಿಯೋ ತೂನಗಲ ಒಂಜಿ ಏತು ಒಂಜಿ 2-3 ತಿಂಗಳು ದಿಂಚ ಅರನ್ ತೂದು ಬುಲಿಪುನ್ ಎಂಕ ಪನ್ನೊಂದಿತ್ತೇರು ಇಲ್ಲಡ ಒಂಜಿ ಏರ್ ಸೈತನಲ್ಲ ಈತು ಬುಲಿಪಯ ಈ ಪಂಡ ಏನ ಫ್ರೆಂಡ್ ಸರ್ಕಲ್ ಪನ್ನಂತೀರಿ ಈ ಏನ ಮಾರೆ ಅಗನಿಲ್ಲದ ಗುಲ್ಲಾತು ಬುಲ್ಪಯರದಾನೆ ಈ ಮಸ್ತ್ ಬುಲಿ ತೊಂದಿಲ್ಲ ಅಂತ ಪನ್ನೊಂದಿತ್ತೇರು ಇರಿಗೆ ಓಂಡಲ ಆಕ್ಟ್ರೆಸ್ ಅವಡ್ ಆಕ್ಟರ್ ನೊಟ್ಟುಗೆ ನಾನು ಆಕ್ಟಿಂಗ್ ಮಲ್ಪರೆ ಬಂದ ಆಸೆ ಉಂಡ ಅನ್ಸದಲ್ಲ ಇರ್ನ ಆಕ್ಟಿಂಗ್ ಕ್ಷೇತ್ರ ಇನ್ಸ್ಪಿರೇಷನ್ ಏರು ಚಂದ್ರವತಿ ಪಿತ್ರೋಡಿ ಪಂಡ ಅರ್ನ ಎಂಚ ಇನ್ಸ್ಪಿರೇಷನ್ ಎಂಚ ಮಾಡೆಲ್ ಅದ್ದೆ ತೊಂಡರ ಅರೇನು ಪಂಡ ಇತ್ತೆ ಮ್ಯಾಮ್ ಇತ್ತೆ ಯಾನ್ ಪಂಡೆ ಇತ್ತೆ ನನ್ನ ಲಕ್ಕುಮಿ ಟೀಮ್ಗು ಅವಡು ಪಂಡ ಅರ್ನೊಟ್ಟು ಸ್ಪೆಂಡ್ ಮನ್ಪುನ್ ಪಂಡ ಆರೆಂಚ ಪಂಡ ಫೇಸ್ ಟು ಫೇಸ್ ಪಾತಿರ್ವೇರು ನಮಕ್ ಏನೇ ಇತ್ತರಲ್ಲ ಮನಸ್ಸು ಹಿಡಿದಿ ಒಂದೊಂದು ಮನ್ಪುಜೇರು ಫೇಸ್ ಟು ಫೇಸ್ ಪಾತಿರು ಅರ್ನ ಒಂಜಿ ಅವು ಒಂಜಿ ನೇಚರ್ ಇಷ್ಟ ಆಪುಂಡು ಅವ ಏನ್ ಇಡ್ಬೇಕ ಆರ್ ಪನ್ಪೇರು ಏರ್ಲ ಆರ್ ಎಂಕ್ ಅಂದತದು ಪ್ರತಿ ಒಂಜಿ ಒಂದಿಕ್ಕ ಕಲಾವಿದಗ್ಲ ಎರೆಗ್ಲ ಚಾನ್ಸ್ ತಿಕ್ಕನಾಗ ಆರ್ ಕುರೊಂದು ಬರ್ಪೇರು ಅರ್ನ ಇವನ್ ಶತ್ರುವೆ ಆದಿಪ್ಪಡು ಅವು ಒಂಜಿ ಅರ್ನ ಒಂದು ಇಷ್ಟ ಆಪು ಬೊಕ್ಕ ಎಂಕ್ ಈ ಮನ್ಪುವ ಪನ್ಪುನ ಒಂದುಂಡತೆ ಅರೆಗ್ ಒಂದುಂಡು ಸೊ ಅನ್ಸ ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ಮಿತ್ತು ಬರ್ರೆಗ ಅವಡು ಯಾನೊಂಜಿ ಅವಾರ್ಡ್ ತಿಕ್ಕುನ ಒಂಜಿ ಕಾಂಪಿಟೇಷನ್ಗೆ ಪೋಯ್ ಅಂದಿತ್ತನಲ್ಲ ಐಟ್ಲ ಎಂಕ್ ಆರೇ ನಾನು ಯಾನ್ ಮನ್ಪೆ ಪನ್ಪುನ ಗುರುತಿಸದೆ ಏನನ್ನ ಆ ಟೀಮ್ ಕಡಬಿಡ್ತೀನಿ ಸೊ ಯಾನ್ ಒಂಜಿ ಪ್ರಶಸ್ತಿ ತೊಂದಿನಿ ಅರ್ನ ತ್ರೂಟ್ದೆ ಅಂದೇನು ಇರ್ಮ ಶಾರ್ಟ್ ಫಿಲ್ಮ್ ಎಲ್ಲ ಮಲ್ದಾರ್ ಪಂಡರ್ ಶಾರ್ಟ್ ಫಿಲ್ಮ್ ಎಕ್ಸ್ಪೀರಿಯನ್ಸ್ ಎಂಚ ಶಾರ್ಟ್ ಫಿಲ್ಮ್ ದಾತು ಫಸ್ಟ್ ಓಕ ಓಲೈಜಿ ಶಾರ್ಟ್ ಫಿಲ್ಮ್ ಅಂದೆ ಒಂಜ ರಿಲೀಸ್ ಆಪುಜಿ ಯಾ ಮತದ ಬತ್ತಿನ ಬೊಕ ಅವ್ ರಿಲೀಸ್ ಆಪುಜಿ ಒಂಜ ಏತ ಒಂಜಿ ವರ್ಷ ಬಿಡ್ದು ರಿಲೀಸ್ ಆಪುಡು ಅಂಚ ಅವಳು ಪೋನಾಗ ಎಂಚ ಪಂಡ ಮ್ಯಾಮ್ ಪಂಡ ಒಂಜಿ ಕಡೆ ಜೋರ್ ಬಡ ಒಂದಿಪ್ಪುಡು ಬಡವುಗೆ ಎಂಕಲಿಗ್ ಒಂಜಿ ಒಂದು ಇಂದಿಪ್ಪುಜಿ ಟೈಮಿಂಗ್ ಸೆನ್ಸ್ ಬಂದಿಪ್ಪುಜಿ ಪಂಡ 3 ಗಂಟೆಗೆ ಉಣಸ್ ಮಂತಡಲ್ಲ ಮಂತ 4 ಗಂಟೆ ಮಂತಡಲ್ಲ ಮಂತ ಇಲ್ಲಡ ಪೋದು ಮಂತಡಲ್ಲ ಮಂತ ಅಂಚ ಅದು ಪಂಡ ಮಸ್ತ್ ಅವಲಂದೇ ಇಜ್ಜಿ ಅಲ್ತಿಡ್ದು ಜರ್ನಿ ಪಂದಿಪ್ಪುಡು ಅವಳು ಗದ್ದೆ ಗಿದ್ದೆ ಮತ್ತೆ ಪಂದ ಅಂಚಿ ಇಂಚಿ ಪಂದಿದ್ ನಡ್ತಾವ್ ಪೋಪುನ ಮಸ್ತ್ ಪೂರ ಬೊಕ್ಕ ಅವು ಒಂಜಿ ಮಂತದ ಬತ್ತಂಡು ಬಂದ ಒಂಜಿ ಖುಷಿ ಇಪ್ಪುಡು ಅವು ಏಪ ರಿಲೀಸ್ ಆಪುಂಡು ಅಂತ ಕಾತೊಂದಿಪ್ಪ ರಿಲೀಸ್ ಮನ್ಪರಕ್ಕೆ ಒಂಜಿ ಎಡಿಟರ್ನ ಪ್ರಾಬ್ಲಮ್ ಆದಿಪ್ಪುಡು ಆ ಬೊಕ್ಕ ಕುಡ ಪನ್ಪೇರು ಅವು ಶಾರ್ಟ್ಸ್ ಪೂರ ಸರಿ ಬೈಜಿ ಅನ್ಸೆನ್ಸ ಪೂರ ಪಂಡ್ರೆ ಸ್ಟಾರ್ಟ್ ಮನ್ಪೇರು ಇತ್ತೆ ಅದು ಮಸ್ತ್ ಶಾರ್ಟ್ ಮೂವಿದ ಚಾನ್ಸ್ ತಿಕ್ಕಂಡು ಯಾನಿ ಬಿಡೋಂಬರ್ಪೆ ಅಥವಾ ಬೇತೆಗಳಿಗೆ ಚಾನ್ಸ್ ಕೊರ್ಪೆ ದೇಪಣ ಎಂಕವೇನ್ ತೂದು ಮಸ್ತ್ ಬೇಜಾರ್ ಪತ್ತು ಪೋತುಂಡು ಸೊ ಅಂಚ ಇತ್ತೆಲ್ಲ ಎಂಕ ಕೋಡೆ ಆವಡು ಮೊರಣಿ ಆವಡು 2-3 ಚಾನ್ಸ್ ಬತ್ತಂಡು ಮೊರಣಿ ಪಂಡೆ ಎಂಕನ ವಿಜಯ್ ಸರಿತಾರು ಕಾಲ್ ಮಂತಿತ್ತೇರು ಸ್ನೇಹ ಇರ್ ಮನ್ಪುವಾರ ಪಂದ್ ಕಿಂದಿತ್ತೇರು ಯಾ ಪಂಡೆ ಇಜ್ಜಿ ಸರಿತ ಇರೇ ಗೊತ್ತುಂಡತೆ ಅಂತ ಪಂದಿತ್ತೆ ಐಕ ಅವ ಐಬಕ ಮಲ್ಲೆಜ್ಜಿ ಬೇತೆಗಲೆ ಚಾನ್ಸ್ ಕೊರ್ಪೆ ಅಂತ ಆರ್ ಪಂಡೇರು ಅವ ಐಬಕ ಕೋಡೆ ಒಂಜಿ ಚಾನ್ಸ್ ಬತ್ತಿತ್ತಂಡು ಸೊ ಯಾನ ಐಕು ಇತ್ತೆ ಒತ್ತೊಂದೆ ಮನ್ಪೆ ಪಂದದು ಅವೇ ನೆಕ್ಸ್ಟ್ ದಾದೊಂದು ಫೂಡ್ ಈರೊಂಜಿ ಶಾರ್ಟ್ ಫಿಲ್ಮ್ ಅಲ್ದಾರು ಪೊನ್ನನ ಜೀವನ ಪಂದ್ ಐತ ಬಗ್ಗೆ ಏನ ಪನ್ಪಾರೆ ಅವು ಪ್ರತಿಯೊಂಜಿ ಇತ್ತೆ ನಾಟಕ ಲೆವೆಲ್ಡ್ ಆವಡು ಫಿಲ್ಮ್ ಫೀಲ್ಡ್ ಆವಡು ಈವನ್ ಡ್ಯಾನ್ಸ್ ಕ್ಲಾಸ್ ಫೀಲ್ಡ್ ಪೋಪುನಗುಲಗ ಆವಡು ಪೂರ ಪ್ರತಿ ಒಂಜಿ ಪೊಣ್ಣಗಲ ಅವ್ ಎಫೆಕ್ಟ್ ಆಪ್ ದೇ ಪಂಡ ಐಟ್ ಎಂಚ ಉಂಡು ಪಂಡ ಒಂಜಿ ಪೊಣ್ಣು ಇಲ್ಲಡ್ದು ಪಿದೈ ಬತ್ತದು ಒಂಜಿ 4 ಐಟ್ ಪಂಡ ಒಂಜಿ ಪೊಣ್ಣು ಅಲೆಗ್ ಅಲೊಡ್ತೆ ಪೊಣ್ಣು ಅಲೆಗ್ ಒಂಜಿ ಮಸ್ತ್ ಜನ ಆಣಲ್ ಫ್ರೆಂಡ್ಶಿಪ್ ಅಗನುಟ್ಟು ಅಂಚಿಂಚಿ ಪೋದು ಬರೊಂದಿಪ್ಪಲ್ ಗಮ್ಮತ್ ಮನ್ಪುವಲ್ ಆಂಡ ಊರ್ದಕುಲ್ ಪನ್ಪೇರು ಏನ ಪಂಡ
ಆಲ್ ಸರಿ ಇಜ್ಜಲು ಆಲಾಗನೊಟ್ಟು ಪೂರ ಪೋಪಲ್ ಯಾನ್ ಏನಕ್ಕೆ ಪೋಪೆ ವಾ ಕಾರಣಗನೊಟ್ಟು ಇಪ್ಪೆ ಅಗುಲು ಎಂಕೇನೆ ಏನ ಮಂತೊಂದುಲ್ಲೇರು ಎಂಕೇನ ಸಪೋರ್ಟ್ ಮಂತೊಂದುಲ್ಲೇರು ಪನ್ಪುನ ಹಿಡ್ದು ಊರ್ದಕುಲೇನ ಎನ್ನುವೇರು ಯಾನಗನೊಟ್ಟು ಪಂಡ ತಿರ್ಗರೆ ಪೋಪೆ ಗಮ್ಮತ್ ಮನ್ಪೆ ಪನ್ಪುನ ಎನ್ನುವೇರು ಅಗಲೆ ಗೊತ್ತಿಪ್ಪುಜಿ ಎಂಕ ಗುಲು ಎಡ್ಡೆ ಮಂತೊಂದುಲ್ಲೇರು ಏನನೊಂಜಿ ಓವೇ ಒಂಜಿ ಫೀಲ್ಡಿಗೆ ನನ್ನ ಅಗುಲು ಪ್ರೋತ್ಸಾಹ ಮಂತೊಂದುಲ್ಲೇರು ಸಪೋರ್ಟ್ ಮಂತೊಂದುಲ್ಲೇರು ಆ ಒಂಜಿ ಕ್ಯಾರೆಕ್ಟರ್ ಐಟ್ ಇಪ್ಪುನು ಪ್ರತಿ ಒಂಜಿ ಫ್ರೆಂಡ್ಗ್ ಮಸ್ತ್ ಅವು ಒಂದು ಹಾಪುಂಡು ಪಂದ್ ಪ್ರತಿ ಒಂಜಿ ಪೊಣ್ಣನ ಕ್ಯಾರೆಕ್ಟರ್ಗ್ ಅವು ಮಸ್ತ್ ಒಂದು ಎಫೆಕ್ಟ್ ಹಾಪುಂಡು ಪಂದ್ ಯಾನಿನ್ವೆ ಇರ್ನ ಲೈಫ್ ಸ್ಟೋರಿ ಆವಡು ಬೊಕ ಇರ್ನ ಶಾರ್ಟ್ ಫಿಲ್ಮ್ ಆವಡು ಪೂರ ಇರ್ನ ಕಲಾಕ್ಷೇತ್ರದ ಒಂಜಿ ಬಗ್ಗೆ ಕೇಂದ್ರ ಎಂಕ್ಲೆ ಮಸ್ತ್ ಖುಷಿ ಆಂಡ್ ಕಡೆಕಾದ ಎರೆಗಾಂಡ ಥ್ಯಾಂಕ್ಸ್ ಪಂಡ್ರೆಗೊಂಡ ಪನೊಲಿ ಫಸ್ಟ್ ಆಫ್ ಆಲ್ ಎನ್ನ ಅಮ್ಮಗ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ನನ್ನ ಪುಟ್ಟ ಏನೈಕ್ ಪಂಡ ಮಸ್ತ್ ಆರು ಎಂಕೋಸ್ಕರ ಮಸ್ತ್ ಒಂದು ಮಂದಿರಿ ದಮ್ಮುಟ ಆವಡು ಮಸ್ತ್ ಆರ್ ಬೆನೊಂದಿಪ್ಪುನ ಇಡ್ಲ ಆವಡು ಎಂಕ ಅದು ಮಸ್ತ್ ಟೈಮ್ ಕೊರ್ಪೇರು ಅವ್ವ ಏನ್ ಎಡ್ಬೊಕ್ಕ ಸೆಕೆಂಡ್ ಅದು ಎನ್ನ ಫೀಲ್ಡ್ ಎಂಕ್ ಪ್ರೋತ್ಸಾಹ ಕೊರ್ನೆಂಚಿನ ಮಾತ ನಿರ್ದೇಶಕರಿಗೂ ಡೈರೆಕ್ಷನ್ ಕೊಡ್ತೀನಂಚಿನ ಮಾತೆಗಳಿಗ್ಲ ಎನ್ನೊಟ್ಟು ವರ್ಕ್ ಮಂತಿನಂಚಿನ ಪ್ರತಿಯೊಂದು ಆರ್ಟಿಸ್ಟ್ಗಳ ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಬುಕ ಏನನ ಲೆತ್ತಿನ ನಾಗರಾಜ್ ವರ್ಕಡಿ ಸರ್ ಇಡಿ ಅರೆಗೂ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಈರ್ ಕಾಲ್ ಮಂತಿನ ಈರೆಗೂ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಆತೆ ಬುಕ ಅವೇ ಪಂಡತೆ ಚಂದ್ರಕ್ಕ ಪಂದ್ ಅರೆಗೂ ಮಸ್ತ್ ಥ್ಯಾಂಕ್ಸ್ ಪಂಡ್ರೆ ಇಷ್ಟ ಮನ್ಪೆ ಪ್ರತಿ ಒಂಜಿ ಫೀಲ್ಡ್ಗ್ ಏನ ಯಾನ್ ಪೋಪುನೈಕ್ ನೆಕ್ಸ್ಟ್ ಎನ್ನ ಅಕ್ಕ ಎಂಕ್ ಇನ್ಸ್ಪಿರೇಷನ್ ಪನ್ಪೆ ಪಂಡ ಸುಪ್ರೀತ ಪಂದದು ಆರೆ ಎಂಕ್ ಪ್ರತಿ ಸರ್ತಿ ಪೋನಗಲ ಎಂಕ್ ಮಸ್ತ್ ಸಪೋರ್ಟಿವ್ ಆದಿಪ್ಪೇರ್ ಈ ಮನ್ಪು ಓಲ ಚಾನ್ಸ್ ಬಿಡೊಡ್ಚಿ ಒಂಜಿ ಕಿಂಜ ಒಂಜಿ ಇತ್ತನಲ್ಲ ಈ ಮನ್ಪು ಎನ್ನ ಮಿತ್ ಮಸ್ತ್ ಅರೆಗೆ ನಂಬಿಕೆ ಉಂಡು ಅರೆಗೂ ಮಸ್ತ್ ಪಂಡ ಮಸ್ತ್ ಥ್ಯಾಂಕ್ಸ್ ಪಂಡ್ರೆ ಇಷ್ಟ ಮನ್ಪೆ ಮ್ಯಾಮ್ ಇರ್ನ ನೆಕ್ಸ್ಟ್ ದ ಕಲಾ ಜೀವನದ ಜರ್ನಿ ಎಡ್ಡೆಡು ಪಡ್ ಬಂದು ವೀಕ್ಷಕರೇ ಹಾಗೂ ಸ್ಪಂದನ ಟಿವಿ ಕಾರ್ಡ್ ಹಿಡ್ದು ಆಶೆ ಸಾವೆ ಕಾರ್ಯಕ್ರಮಕ್ಕೆ ಬರ್ತೀನಿ ಈಗ ಸೊಲ್ಮೇಲು ಥ್ಯಾಂಕ್ ಯು ಮ್ಯಾಮ್ ನೋಡಿದ್ರಲ್ಲ ವೀಕ್ಷಕರೇ, ಈ ವಾರದ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ಮತ್ತೊಂದು ವಾರ ಇನ್ನೊಂದು ಸಾಧಕಿ ಜೊತೆ ಬರ್ತೇನೆ. ನಾನು ಕೃತಿ. ಅಲ್ಲಿವರೆಗೆ ನೋಡ್ತಾ ಇರಿ ಸ್ಪಂದನ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ.